ಧ್ವನಿ ಮೀಡಿಯಾ, ನಿಮ್ಮ ಧ್ವನಿಗೆ ನಮ್ಮ ಧ್ವನಿ. ಕವಿ ಮಾತು, ಸವಿ ಬರಹಗಳ ಸಿಹಿ ಮಾತು. ಆತ್ಮೀಯ ವೀಕ್ಷಕರಿಗೆ ಬಯ್ಯದ ಸೋಲ್ಮೇಲೆ ಸಂದ ಒಂದು ಇನಿತ ಕವಿ ಮಾತು ಕಾರ್ಯಕ್ರಮಕ್ಕೆ ಮಾತ್ರೆಯಲ್ಲ ಮೋಕೆಡ್ ಎದ್ಕೊಂಡಲ್ಲ ಅವಳಿಗೆ ಇನಿತ ಭಿನ್ನರ ಶ್ರೀಮತಿ ಪದ್ಮಾವತಿ ನಮ್ಮೊಟ್ಟು ಇಲ್ಲಿರು ಆರೆಲ್ಲ ಒಂಜಿ ಎಗ್ಗೆಗೆ ಆತ್ಮೀಯವಾದ ಸ್ವಾಗತ ಅಂತಲ್ಲ ನಮ್ಮ ಈ ಒಂಜಿ ಕವಿ ಮಾತು ಕಾರ್ಯಕ್ರಮ ಬತ್ತದ ಭಿನ್ನರಾದ ಪುನರ್ ಪದ್ಮಾವತಿ ಮೇಡಮ್ ಆರು ಅನೇಕ ಒಂಜಿ ಕವನನ್ನು ಬರೆಯೋದಾರು ಒಂಜಿ ಪುಸ್ತಕಗಳನ್ನ ಬಿಡುಗಡೆ ಮಾಡ್ತಿರ್ತೀರಿ ಅವೆಲ್ಲಕ್ಕನೆ ಆರ್ನ ಬಗ್ಗೆ ಬುಕ್ಕಾರ್ ಬರೆ ಪುಣಂಚಿತ್ನ ಬರವಣಿಗೆ ಬಗ್ಗೆ ಆಡು ನನಾತ್ ಕಾರ್ಯಕ್ರಮ ಕೆಲವೊಂದು ಉಪ್ಪ ಆರ್ನ ಅಭಿಪ್ರಾಯ ನಮ್ಮ ಒಟ್ಟಿಗೆ ನಮ್ಮ ಪ್ರೇಕ್ಷಕರ ಒಟ್ಟಿಗೆ ಆರು ಪಟ್ಟೆಗಳಿರ ಅವಾಗ ಮಾತೆರೆಲ್ಲ ಕುಡರ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದ್ಕೊಂಡೊಂದು ಮೇಡಮ್ ಒಂದು ಇರ್ನ ಶಾಲಾ ಜೀವನ ಇರುತ್ತೆ ಒಂದು ಕವನ ಬರೆಪ್ನ ಅವಡು ಅಥವಾ ಪುಸ್ತಕ ಓದು ನಂಚಿತ್ನ ಚಿಂತನೆ ಪೂರ ಮಲ್ತು ಅಂತಾರೆ ಆ ಟೈಮ್ ಬರೆಪುನ ಇಜ್ಜನ್ರಿ ಓದನ ಹವ್ಯಾಸ ಮಸ್ತ್ ಇತ್ತು ಶಾಲೆ ಹಿಡ್ದಂಬಿ ಓದನ ಹವ್ಯಾಸ ಇತ್ತನೇದ ಪಂಡದ ಇರು ಏತ್ ವರ್ಷದ ಬುಕ್ ಇರು ಬರೆಪುನ ಹವ್ಯಾಸ ತೊಡಗ ಅಂತಾರೆ ಓದನ ಹವ್ಯಾಸ ಮಸ್ತ್ ಇತ್ತು ಕವನ ಕತೆ ಕಾದಂಬರಿ ಮಸ್ತ್ ಓದೊಂದಿತ್ತೆ ಅಂಚ ಕ್ರಮೇಣ ಬರೆಪುನ ಆಸಕ್ತಿ ಬರ್ತದೆ ಬರೆಪುನ ಆಸಕ್ತಿ ಬರ್ತಾನೆ ಇರ್ನ ಶಾಲೆ ಇರಿಗೆ ಅಧ್ಯಾಪಕರನ್ನ ಒಂಜಿ ಸಹಕಾರ ಇತ್ತನ ಇರ್ನ ಓದನೇಕ್ ಅವೆಲ್ಲಕನೆ ಬರೆಪುನ ವಿಷಯ ಆಡುಪುರ ಶಾಲೆ ಪುನಾಗ ಓವರ್ ಕಾಂಪಿಟೇಷನ್ ಬರೆಪುನ ಕಾದಂಬರಿ ಆಡು ಪ್ರಬಂಧ ಸ್ಪರ್ಧೆಗಳು ಅಥವಾ ಭಾಷಣ ಸ್ಪರ್ಧೆಗಳು ಅಂಚಿನ ವಿಟ್ಟಲ್ಲಿ ಭಾಗವಹಿಸಿರ್ತಾರ ಶಾಲೆ ಶಿಕ್ಷಣಗೂ ಪ್ರೋತ್ಸಾಹ ಹೊರತು ಇಂಚಿನ ಚಟುವಟಿಕೆಗಳನ್ನು ಭಾಗವಹಿಸಿದ ಇಜ್ಜಿ ಯಾನೇ ಆಸಕ್ತಿ ತೋಜಿಪಾಜ್ಜಿ ಅಂಜ ಜನ ಇರು ಒಂಜಿ ಏತ್ ವರ್ಷದ ಬುಕ್ಕ ಇರು ಬರೆಯ ಶುರು ಮಾಡ್ತೀನಿ ಓದುದು ಬರಹ ಫಸ್ಟ್ಗೆ ಒಂಜಿ ಮೇಘಮಂದಾರ ಅನ್ಪನ ಒಂಜಿ ಕನ್ನಡ ಒಂಜಿ ಕಾದಂಬರಿಯಿಂದ ಪನೆರಾಗಿಸಿ ಒಂಜಿ ನೀಳುಗಾತೆಯನ್ನು ಬನ್ನೋಳಿ ಅವಂಚನೆ ಒಂದು ಹಸ್ತಪ್ರತಿ ಅದು ಬರೆಯೋದು ತಿದ್ದಿತ್ತೆ ಐನಿಂಚನೆ ಒಂದು ಗೆಳತಿಯರ ಓದರ ಕೊರೆ ಅಂಚ ಮಸ್ತ್ ಎಡ್ಡ ಅಭಿಪ್ರಾಯ ಬರ್ತದೆ ಮಾತಾಡಿಲ್ಲ ಎಡ್ದು ಕಂಜಿ ಬರಹಣಿ ಕಡೆಗೆ ಆಸಕ್ತಿ ಬರ್ತದೆ ಐನು ಓವಲ್ಲಿ ಪೇಪರ್ ನ್ಯೂಸ್ ಪೇಪರ್ ಆಡು ಅಥವಾ ನಮ್ಮ ಮಾಸಪತ್ರಿಕೆ ವಾರಪತ್ರಿಕೆ ಬಿಟ್ಟು ಪಬ್ಲಿಷ್ ಮಾಡಿ ಕೊಡ್ದಿತ್ತಾರ ಇಜ್ಜಿ ಮೇಘ ಬಂದಾರ ಅವಿಂಚನೆ ಕೈ ಹಿಡ್ದು ಕೈಪೋದು ಕೈಡ್ದು ಕೈ ಪೋಯಿನತ್ತಂದ ಇರು ವೈಟ್ಲ ಪಬ್ಲಿಷ್ ಮಾಡಿ ಫಸ್ಟ್ ಒಂದು ಬರೇನು ಮೇಘ ಬಂದಾರ ಅನ್ಪು ಅವು ಪಬ್ಲಿಷ್ ಅವು ನನ್ನ ಇರ್ನ ಕೈಟಿ ಉಂಡು ಕತೆ ನೆನಪುಂಡು ನೆನಪು ಬರೀ ನಾ ಪ್ರತಿದಲ್ಲ ಐನು ಇರಿಗೆ ನೆಕ್ಸ್ಟ್ ಮನ್ಪುಲೆ ಐತೆ ಅದ ಪಂಡ ನಮ್ಮ ಒಂಜಿ ಬರೆದಿತ್ತ ನಂದ ಖಂಡಿತವಾದ ಲೈನ್ ನಮ್ಮ ಬುಕ್ಕರಿ ಆಗಿತ್ತು ನಿಕ್ಲ ಏನ ಫ್ರೆಂಡ್ ಸರ್ಕಲ್ ಏತು ಜನ ಉಳ್ಳೇದು ಅನ್ನೋದು ಗೊತ್ತಿಜ್ಜಿ ಅಂದ ಇಡೀ ನಮ್ಮ ಕನ್ನಡ ಏರೆಪುರ ಓದು ಏರೆಪುರ ಆಸಕ್ತಿ ಇಪ್ಪುಂಡು ಅಕ್ಲೆ ಪೂರ ಒಂಚಿ ಒಂಜಿ ಓದು ನಂಚಿತ್ನ ಅವಶ್ಯವಾಯಿನಂಚಿನ ವಿಚಾರದಾದ ಪಂಡ ಐನು ಪಬ್ಲಿಷ್ ಮಾಡ್ಬೋದು ನಮ್ಮ ಒಂಜ ಪೇಪರ್ ವಾರಪತ್ರಿಕೆ ಅಥವಾ ದಿನಪತ್ರಿಕೆ ಕೊರ್ಪುನಂಚಿತ್ ನಾವು ಐಕಂದು ಸಂಚಿಕೆ ಉಪ್ಪುಂಡತೆ ಇಟ್ಟು ನಮ್ಮ ಕಾರವಾಲ್ದ ಕೆಲವು ಸಂಚಿಕೆ ಉಂಟು ಬುಕ್ಕ ಇತ್ತೆ ತುಳು ಟೈಮ್ಸ್ ಪಂಪುನಂಜಿ ಒಂದು ನ್ಯೂಸ್ ಪೇಪರ್ ಅಕ್ಲನ ಪ್ರತಿ ಒಂಜಿ ವಿಚಾರನ ಒಂಜಿ ಪಬ್ಲಿಷ್ ಪಂಪುನಂಚಿತ್ನ ಕಾರ್ಯಕ್ಲು ತೊಡಗುವಂತಿದ್ರು ಟೈಮ್ಸ್ ಆಫ್ ಕನ್ನಡ ಅಂತ ತೋಜುಂಡು ಅವೆಲ್ಲಕ್ಕನೆ ಅನೇಕ ಪತ್ರಿಕೆಗಳು ನನ್ನ ಒಂದು ಸಾಹಿತ್ಯ ನಕಲಿಗೆ ಪ್ರೋತ್ಸಾಹ ಕೊರ್ಪುನಂಚಿತ್ನ ವ್ಯವಸ್ಥೆ ಮಲ್ತದೊಂದು ಇದಾನೆ ಈತ ಬಗ್ಗೆ ಮಲ್ಪೆರ ಪೋಯ್ಜಾರು ಅವರ ಪನ್ನ ಆ ಕಥೆನ ಮಾತ್ರ ಪಬ್ಲಿಷ್ ಮಾಡ್ತಿದ್ದೆ ಅಡ್ದಕ್ಕ ಕವಿತೆಗೆ ಬರ್ತೇನೆ ಇಂಚನೆ ಬರ್ತದು ಫಸ್ಟ್ ಬರೀ ಒಂದು ಕಾರವಾಲ ಗಡ್ಬಿಡಿ ಫಸ್ಟ್ ಪಬ್ಲಿಷ್ ಮಾಡ್ತಾನೆ ಕಾರವಾಲ ಪತ್ರಿಕೆ ಅಂಚೆ ಅಡ್ದಕ್ಕ ಕ್ರಮೇಣ ಬರೀ ಒಂದೈತೆ ಅವು ಪಬ್ಲಿಷ್ ಬುಕ್ಕ ಈ ರೀತಿ ವೃತ್ತಿ ರೀತಿ ವೃತ್ತಿ ಅಂಗನವಾಡಿ ಟೀಚರ್ ಬದಿಯಡ್ಕ ಪಂಚಾಯತ್ ಅಂಗನವಾಡಿ ಟೀಚರ್ ಅದು ವರ್ಕ್ ಮಾಡ್ತಾರೆ ಇದು ಇರ್ನ ಎಲ್ಲೆಲ್ಲ ಜೋಕ್ಲು ಪಂಡ ಅಂಗನವಾಡಿ ಪಂಡ 3 ವರ್ಷ ಇರ್ದು ಬತ್ತ 5 ವರ್ಷ 6 ವರ್ಷ ಜೋಕ್ಲು 5 ವರ್ಷ ಮಟ್ಟ ಜೋಕ್ಲು ಟೂರ್ ಉಪ್ಪಿರು ಅಕ್ಲೆ ಜೋಕ್ಲಿಗೆ ನಮ್ಮ ನಿಕ್ಲೆಗೆ ಟ್ರೈನಿಂಗ್ ಕೊರ್ಪೇರು ಇಂಚಿಂಜ ಪದ್ಯ ಪನ್ನೋಡು ಇಂಚಿತ ಪದ ಪನ್ನೋಡು ಇದು ಜೋಕ್ಲೆ ಪಡೆದು ಹೋಗೋಣ ಬರೇನ ಒಂಜಿ ಕವನ ಮಸ್ತ್ ಉಂಟು ಬಂಡ ಇಂಕ್ಲೆಗೆ ಒಂದು ತಿಂಗಳ ರಡ್ಡು ವಿಷಯದ ಬಗ್ಗೆ ಜೋಕ್ಲೆಗೆ ಒಂದು ಕಲ್ಪ ಇರೋಕೊಂಡು ಅಂಚಾಗ ಇಟ್ಟು ಎಂಕ್ಲೆ ತಿಕ್ಕುನ ಪುಸ್ತಕ ಬಂಡ ಫುಲ್ ಮಲಯಾಳ ಇತ್ತ ಕನ್ನಡ ಅವನೇ ಅನುವಾದ ಕನ್ನಡ ಮಲ್ತೀರು ಅವು ಬಂಡ ಒಂದು ಪ್ರಾಯದ ಮಿತಿಟ್ಟ ಜೋಕ್ಲೆ ಕಲ್ಪ ಇರೋ ಕಷ್ಟ ಉಂಟು ಆಸಾಮೇಡು ಪ್ರಯಾಣ ಈರ್ನ ಬರವಣಿಗೆ ಜೋಕ್ಲೆಗೆ ಕಲ್ಪವನ ಪ್ರಯತ್ನ ಮಾಡ್ತಂದ್ರ ಜೋಕ್ಲು ಈರ್ನೊಟ್ಟಿಗೆ ಈತಂಜಿ ಕಲ್ಪವನ ಪೊರ್ತುಡು ಎಂಚ ಒಂದೊಂದು ಪೋಪೇರ ಜೋಕ್ಲು ಎಲ್ಲೆಲ್ಲೇ ಜೋಕ್ಲ ಕಲ್ಪ ಕಷ್ಟ ಅಕ್ಲನ ಮನಸ್ಸು ಖರಾಬ್ ನಂಚಿನ ಅತೆ ಬಾರಿ ಸುಲಭ ವಿಚಾರ ಅಂದೆತ್ತೊಂದು ಐತ ಬಗ್ಗೆ ಬರೀ ಒಂದು ಜೋಕ್ಲೆ ಕಲ್ಪನೆ ಬೇಲೆ ಮಂತಂದಿಲ್ಲ ಅವೆಲ್ಲ ಏತ್ ವರ್ಷ ನೀರು ಒಂಜಿ ವೃತ್ತಿ 15 ವರ್ಷ ಪಂಡಲ್ನಲ್ಲ ಹೆಚ್ಚು ಕಮ್ಮಿ ಒಂಜಿ 100-300 ಜೋಕ್ಲೆ ಇರೋದು ಜಾಸ್ತಿ ಜೋಕ್ಲೆ ಕಲ್ತದ್ದು ಒಟ್ಟು ಇತ್ತದು ಪೋಯದು ಅವಾಗ ಇತ್ತ ಜೋಕ್ಲು ಇತ್ತ ಕಲ್ಪದ ಪೋಯಿನ ಜೋಕ್ಲು ಪುರ ಇರ ಅಂಗನವಾಡಿ ಇತ್ತ ಬರ್ಪುನ ಬರೋದಿಲ್ಲ ಇರ ಪಾತ್ರೆ ಬರೋದಿಲ್ಲ
ಫಸ್ಟ್ ಬ್ಯಾಚ್ ದಾಖಲೆ ಡಿಗ್ರಿ ಫೈನಲ್ ಉಳ್ಳೇರು ಐಟ್ ಸಾಹಿತ್ಯ ಆಸಕ್ತಿ ಸೋಜಿಪಾನ ರೆಡ್ ಮುಂಚೆ ಜೋಕ್ಲು ಉಳ್ಳೇರು ಬರೇ ಒಂದುಳ್ಳೇರು ಅಂಗನವಾಡಿ ಬತ್ತದ ಎಣ್ಣ ಚಟುವಟಿಕೆ ಭಾಗ್ಯ ಒಂದುಳ್ಳೇರು ಬುಕ್ಕ ಅವಿಲಕ್ಕನೆ ಅಕ್ಲೆ ಒಂದು ಅಕ್ಲ ಒಂದು ಅಂಗನವಾಡಿದ ಪ್ರಾಯಕಾರಿ ಇದು ಅಡಲ್ಸೆಂಟ್ ಏಜ್ ಬಂದಾಗಲ್ಲ ಸಪೋರ್ಟ್ ಮಾಡ್ತೊಂದಿರ್ತೆ ಅಕ್ಲೆಗೆ ಈರ್ ಅಕ್ಲೆ ಸಪೋರ್ಟ್ ಮಾಡ್ತೊಂದಿ ಕಾರಣಡ್ಲ ಅದು ಅಕ್ಲಂಜಿ ಇವೊಂಜಿ ಫೀಲ್ಡ್ ಬರ್ರೆ ಸಾಧ್ಯ ಏನೆ ಈರ್ನ ಶಾಲಾ ಜೀವನ ಓ ಶಾಲೆಡ ಅಂದ್ ನಾನು ಕಾಯರ್ಕಟ್ಟ ಶಾಲೆ JHSS ಪೈವಳಿಕೆ ಹೈಸ್ಕೂಲ್ ಅವಲೇ ಮಲ್ತ ಹೈಸ್ಕೂಲ್ ಅವಲೇ ಐದು ಬುಕ್ಕ ಹೆಚ್ಚಿನ ಶಿಕ್ಷಣ ಮಲ್ತಾರ ಈಜಿಜಿ ಮುಂದುವರಿಸಿದ್ದಾರೆ ಶಾಲೆಡ್ ಅವು ಯಾಕಡೆ ಪಂಡ್ಲಾಗನೆ ಶಾಲೆಡ್ ಶಿಕ್ಷಣದ ಬಗ್ಗೆ ಮಾತ್ರ ಅಂತ ಒತ್ತು ಕೊರಿ ಈರ್ನಂಜಿ ಆಸಕ್ತಿ ಇಜ್ಜನ ಇರ್ದವರ ಇರ ಆ ಟೈಮ್ ಪೋತುಜಾರು ಆ ಟೈಮ್ ಇರ ಒಂಜಿ ಬರೆಪ್ನಂಜಿ ಪೋತೋರ್ ಖಂಡಿತ ಇರ್ನೈತೆ ಬುಕ್ ಒಂಜಿ ನಾಳೆ ಇನ್ನು ಜಾಸ್ತಿ ಆತು ಅಂತ ತೋಜಿಂದು ಇರುತ್ತೆ ಈ ಫೀಲ್ಡ್ ಬತ್ತದಕ್ಕೆ ಇರ ಹಿರಿಯ ಸಾಹಿತ್ಯನಗಳನ್ನ ಪ್ರೋತ್ಸಾಹ ಇರಗೆಂಚ ಉಂಟು ಖಂಡಿತ ಉಂಟು ರಾಧಾಕೃಷ್ಣ ಸರ್ ಎನ್ನ ಸಾಹಿತ್ಯ ಗುರು ಅಂటున్నారు ಸುಂದರ ಬರಡ್ಕಂటున్నారు ಸರ್ ಅರ್ ಮಸ್ತ್ ಆರ್ನ ಪ್ರೋತ್ಸಾಹ ಹೊಡೆಯನ್ನ ಒಂಜಿ ಪುಸ್ತಕಲ ಬಿಡುಗಡೆನೆ ಅಂಚೆ ಇತ್ತ ಹಿಡ್ದಕ್ಕ ರಾಧಾಕೃಷ್ಣ ಸರ್ ಮಸ್ತ್ ಸಪೋರ್ಟ್ ರಾಧಾಕೃಷ್ಣ ಉಳಿದಾರ್ಕ ಸರ್ ಖಂಡಿತ ಆರೊಂಜಿ ಮಲ್ಲ ಸಾಹಿತಿ ಆರ ಗಡಿನಾಡು ಒಂಜಿ ಸಾಹಿತಿ ಪನ್ಪುನಂಜಿ ಪುದರತೆ ಕೇವಲ ನನ್ನ ಐಟೊಂಜಿ ಅಗ್ರಸ್ಥಾನಾಡು ನಮ್ಮ ರಾಧಾಕೃಷ್ಣ ಉಳಿದಾರ್ಕ ಸರ್ ಉಳ್ಳೇರು ಆರ್ನೊಂಜಿ ಮಾರ್ಗದರ್ಶನ ಆರ್ನ ಒಂಜಿ ಗುರುಸ್ಥಾನಡಾರಿಂದಿ ಇರುತ್ತೆ ಬರೋದಿಲ್ಲಾರು ಅವೆಲ್ಲಕ್ಕನೆ ಇರ್ನ ಊರು ಪನ್ಪುಣ ಇರ್ನ ಊರುಡು ಇಂಚಿನ ಕಲಾಸಕ್ತಿ ಉಳ್ಳೇರ ಬರೆಪುನಾಗ್ಲಿರ ಉಳ್ಳೇರ ಓದುಗರು ಉಳ್ಳೇರ ಬರವಣಿಗೆ ಕಡಿಮೆ ಅವೆಲ್ಲಕ್ಕನೆ ಇರ್ನ ಇಲ್ಲದ ಈ ಒಂಜಿ ವಿಚಾರಾಗೆ ಇರ್ನ ಹಸ್ಬೆಂಡ್ ಅದಪ್ಪು ಜೋಕ್ಲ ಅದಪ್ಪು ಆ ರೀತಿ ಸಹಕಾರ ಕೊರೋದಿಲ್ಲ ಹಸ್ಬೆಂಡ್ ಫುಲ್ ಸಪೋರ್ಟ್ ಉಳ್ಳೇರು ಆರ್ಲ ಒಂಜಿ ಡೈರೆಕ್ಟರ್ ಒಂದು ಪನ್ಪುನಾಗೆ ಅದೇ ಮದುವೆಗೆ ತುಂಬೆ ಪಪ್ಪ ಓದೊಂದಿತ್ತೇರು ಯಾನ್ ಬರೆಯನ ಕಾರಲ್ಲಿ ಯಾನ್ ಫಸ್ಟಿಗೆ ಬರೆಯೊಂದಿತ್ತು ಮಸ್ತ್ ಕತೆ ಪಪ್ಪ ಓದೋದು ಅಭಿಪ್ರಾಯ ಬಂದೊಂದಿತ್ತೇರು ಒಂಜಿ ಎಡ್ಡ ಪ್ರೋತ್ಸಾಹ ನಮಕ್ ಇಲ್ಲೇ ಏತ್ ಪ್ರೋತ್ಸಾಹ ಐತ ಮಿತ್ತ ಡಿಪೆಂಡ್ ಆದಪ್ಪು ನಮ್ಮ ಮಲ್ಪ ದುಂಬಗ್ ಇಂಚಿನ ಮಲ್ಪೋಡು ಒವೇ ರೀತಿದ ಕಾರ್ಯಕ್ರಮ ಮಲ್ಪೋಡನಲ್ಲ ಅಥವಾ ಒವೇ ರೀತಿ ವಿಚಾರ ನಮ್ಮ ತೊಡಗಿಸಿಡೋನಲ್ಲ ಸುರುಕು ನಮ್ಮ ಇಲ್ಲದ ಸಹಕಾರ ಬೋಡು ಅಕ್ಲ ಸಹಕಾರ ಇತ್ನದ ಮಾತ್ರ ನಮಕ್ ನನಾತ್ ಪ್ರಯತ್ನಗಳು ಬರ ಸಾಧ್ಯ ಉಂಟು ಈ ಪ್ರಯತ್ನ ಬರ್ಪನ ಪೊರ್ತುಗು ನಮಕ್ ಸಹಕಾರ ತಂದ ಸಹಾಯ ಹಸ್ತ ಪಿರೋಡು ತಿಕ್ಕಿಂದ ಮಾತ್ರ ಖಂಡಿತವಾದ್ಲ ನನಾತ್ ಮಿತ್ತಿಗೆ ನಮ್ಮ ಪೋಲಿ ಅಥವಾ ನನಂಜಿ ಚಟುವಟಿಕೆ ನಮ್ಮ ಮನ್ಪೊಲಿ ಮನ್ಪಂಚಿತ್ತ ಒಂಜಿ ಧೈರ್ಯ ನಮಕ್ ಬರ್ಪುಂಡು ಅದಕ್ಕೆ ನೀರ್ನ ಹಸ್ಬೆಂಡ್ ಪಂಡರ್ ಆರ್ನ ಸಹಕಾರ ಉಂಡು ಅನ್ನೋದು ಆರ್ನ ತಂಜಿ ನಾಟಕ ಪುರ ನಾಟಕ ಡೈರೆಕ್ಷನ್ ಶಾಲೆ ಜೋಕ್ಲ ನಾಟಕ ಪುರ ಸ್ಟೇಟ್ ಲೆವೆಲ್ ಮುಟ್ಟ ಪೋಯಿನ ನಾಟಕಗಳು ಪುರ ಉಂಡು ಅನ್ನೋ ಪೇಪರ್ ಓದು ತೆರೆದಿತ್ತೆ ಅವೆಲ್ಲ ನೀರು ಆರ್ನ ಫೀಲ್ಡ್ಗೆ ಬರೆದು ಕೊರ್ಪು ನಂಚಿದಂತೆಲ್ಲ ವ್ಯವಸ್ಥೆ ಜಲ್ಲ ಆಮೇಲೆ ಸಪೋರ್ಟ್ ಮಾಡ್ತಂದು ನಿಕ್ಲ ಆರೋಗ್ಯ ಬೋರ್ಡ್ ನಾಟಕದಲ್ಲ ಬರೀತಾರೆ ಆರೋಗ್ಯ ಬೋರ್ಡ್ ಶಾಲೆ ಜೋಗ್ಲಿ ಬೋರ್ಡ್ ಇಜ್ಜಿ ಆರು ಹಿರಿಯ ಬೋರ್ಡ್ ನಂಚಿನ ಪೂರ ಸಂಪೂರ್ಣ ಸಹಕಾರ ಅವ್ರು ಕೊರೋದಿಲ್ಲ ಇರುತ್ತೆ ಅಲ್ಲ ನಿಕ್ಲ ಇಂಚನೆ ನಿಕ್ಲ ಸಪೋರ್ಟ್ ಇಂಚನೆ ಮಲ್ತದ ಪೋಲೆ ಅವೆಲ್ಲಕ್ಕನೆ ಈ ತೈರು ಅಂಗನವಾಡಿ ಜೋಕ್ಲೆಗೆ ಪಂಡು ನಂಚಿನ ಪಂಡದ ಕೊರಪು ನಂಚಿನ ಓವಾಲೊಂಜಿ ರಡ್ಡು ಪದಕುಲು ಈರು ಬರೇನು ಇರಿಗೆ ನೆನಪಿತ್ತು ನಮ್ಮ ಪ್ರೇಕ್ಷಕರಿಂದ ಪಣಲಿ ಅವಿತ ಈ ಎಂಕ್ಲೆಗೆ ಈ ಸಲ ಕಲ್ಪನ ವಿಷಯ ಅನ್ಪಣ ಕೃಷಿತ ಬಗ್ಗೆ ಜೋಕ್ಲೆ ಪಂಡದ ಅವ ಕೃಷಿತ ಬಗ್ಗೆ ಒಂದು ಎಂಕ್ಲೆಗೆ ಅಲ್ಪದ ತಿಕ್ಕಿನ ಪದ್ಯ ಅನ್ಪಣ ಮಲಯಾಳಡು ಅವ ಅನುಭವ ಅದ ಎಂಕ ಸರಿ ಆಯ್ತು ಅಂಚದೆ ಆನೆ ಹೊಯ್ಯಾರೆ ಹೊಯ್ಯ ಅಂಚ ಪಾಡ್ದು ಹೊಯ್ಯಾರೆ ಹೊಯ್ಯರೆ ಹೊಯ್ಯ ಹೊಯ್ಯಾರೆ ಹೊಯ್ ಹೊಲದ ಕಡೆಗೆ ಹೋಗೋಣ ಒಯ್ಯಾರೆ ಹೊಯ್ ಅದು ರೈತ ಲಾಸ್ಟ್ ರೈತ ಅನ್ನವನ್ನು ಉಣ್ಣೋಣ ಜೈ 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 ಅವತ್ತ ನೆನಪುಂಡ ಫುಲ್ ಬರೀ ಕವನ ನೆನಪುಂಡ ಪನೋಲಿ ಪ್ರೇಕ್ಷಕರಿಗೆ ಮಾಡೋದು ಈರು ಬರೆದು ಪಂಡೈತೆ ನಮ್ಮ ಪ್ರೇಕ್ಷಕ ಸುಮಾರು ಜನ ಈ ಒಂದು ಕಾರ್ಯಕ್ರಮ ತೋರಿಸ್ತಾರೆ ಅಕ್ಲ ಜೋಕ್ಲೆ ಐತೆ ಒಂದು ಟೀಚರ್ನಾಗ್ಲೂ ಎಲ್ಲ ಸಾಧ್ಯತೆ ಉಂಟು ಈರು ಬರೆನ ಒಂದು ಅಕ್ಲಿಗೆ ಎತ್ತುದುಪ್ಪ ಅಂದ್ರೆ ಈ ಒಂಜಿ ನಮ್ಮ ಈ ಮೀಡಿಯಾದ ಮುಖ್ಯನ ಮಾತು ಅಂಗನವಾಡಿದ ಟೀಚರ್ನಾಗ್ಲು ತೂಪಿನ ಟೀಚರ್ನಾಗಲ್ಲ ಅವ್ರ ಜೋಕ್ಲೆಗೆ ಅವಡ ಎತ್ತು ನಂಚಿನ ಪ್ರಯತ್ನ ಅವಡು ಒಂಜಿ ಕಾವಣ ಇರ್ನ ಹೊಲದ ಕಡೆಗೆ ಹೋಗುವ ಗದ್ದೆಯ ನಾವು ಉಳುವ ಗದ್ದೆ ಉತ್ತು ಬೀಜ ಬಿತ್ತುವ ಓ ಗೆಳೆಯರೇ ಗದ್ದೆ ಉತ್ತು ಬೀಜ ಬಿತ್ತುವ ಪೈರು ನಾವು ಕೊಯ್ಯುವ ಭತ್ತ ನಾವು ಕುಟ್ಟುವ ಭತ್ತ ಕುಟ್ಟಿ ಅಕ್ಕಿ ತೆಗೆಯುವ ಓ ಗೆಳೆಯರೇ ಭತ್ತ ಕುಟ್ಟಿ ಅಕ್ಕಿ ತೆಗೆಯುವ ಅಕ್ಕಿ ನಾವು ತೆಗೆಯುವ ಅನ್ನ ನಾವು ಉಣ್ಣುವ ಅನ್ನ ಉಂಡು ಜೈ ಎನ್ನುವ ರೈತಗೆ ಅನ್ನ ಉಂಡು ಜೈ ಎನ್ನುವ
ಬಾರಿ ಪೊರ್ಲುದ ಒಂಜಿ ಜೋಕ್ಲೆಗಿತ್ತೆ ನಮಕ್ ಕೃಷಿತ ಬಗ್ಗೆ ಖಂಡಿತವಾದ ಇಲ್ಲೇ ಪ್ರಾಯಡ್ದೆ ನಮಕ್ ಜೋಕ್ಲೆ ಪಣ್ಣದು ಕೊರ್ನದನ್ನ ಮಾತ್ರ ಯಾಕಲೆ ಒಂಜಿ ಕೃಷಿ ಚಟುವಟಿಕೆ ಯಾಕಲೆ ತೊಡಗೆ ಸಾಧ್ಯ ಪಂಡ ಕೃಷಿ ಪಂಪುಣ ನಮಕ್ ನಮ್ಮ ಊರು ಒಂಜಿ ಕಾಸರಗೋಡು ಜಿಲ್ಲೆ ಆದಪ್ಪು ದಕ್ಷಿಣ ಕನ್ನಡ ಜಿಲ್ಲೆ ಆದಪ್ಪು ನಮ್ಮ ಉಪ್ಪುನಂಚಿನ ಜಾಗ ಅಲ್ಪ ಕೃಷಿ ಮಸ್ತ್ ಮಸ್ತ್ ಕಡಿಮೆ ಒಂದನ್ನು ಕೃಷಿ ಜೀವನ ಪಂಪುಣ ದಯ ಪಂಡ ಕೃಷಿ ತಂಚಿ ಒಲವು ಇತ್ತೆ ಇಜ್ಜಿ ಏರಿಲ್ಲ ಜೋಕ್ಲೆಗಿಲ್ಲ ಹೊಸ ಹೊಸ ಜವನೇರು ಬರೋದಿಲ್ಲ ಕಡಿಮೆ ಕಡಿಮೆ ಶೇಖರಡ್ ಅವೆಲ್ಲ ನಮ್ಮ ಅಂಗನವಾಡಿ ಇರದೆ ನಮ್ಮ ಈ ಕೃಷಿತ ಬಗ್ಗೆ ಪೂರ ಜೋಕ್ಲೆ ಪಣ್ಣದು ಕೊರೊಂದು ಪೋಣದನ ಶಾಲೆ ಜೀವನ ಇತ್ತೆ ಒಂದನೇ ಕ್ಲಾಸ್ ಅದಕ್ಕೆ ಸುರ್ಮಲ್ ತೊಂದ್ರೆ ಕೈತೋಟ ಬಂದ್ಬಿಟ್ಟು ಒಂಜಿ ವಿಶಿಷ್ಟವಾದ ವಿಚಾರ ಪತ್ತೊಂದು ಶಾಲೆ ಪೂರ ಇತ್ತು ಕೈತೋಟದ ಬಗ್ಗೆ ಆಯ್ತು ಕೃಷಿ ಮಂಪನ ವಿಚಾರ ಪೂರ ಪತ್ತೊಂದು ಬರೋದಿಲ್ಲ ಅವು ಸಾಧಾರಣ SLC ಮುಟ ಅಂಚನೆ ಉಪ್ಪುಂಡು ಒಂಜಿ ಅಂಚಿನ ವಿಚಾರ ಪತ್ತೊಂದು ನನಾತ್ ಕೃಷಿಕರು ಆಯರ ಬಾಡಾದು ಸರ್ಕಾರದಲ್ಲ ಒಂಜಿ ಸವಲತ್ತು ತಿಕ್ಕೊಂಡು ಅವ್ರನ್ನ ಪ್ರೋತ್ಸಾಹ ಎಲ್ಲ ತಿಕ್ಕೊಂಡು ನನಾತ್ ಮಲ್ತೇರ್ನ ಖಂಡಿತವಾದ್ಲ ನಮ್ಮ ಊರು ಕೃಷಿಕರು ನನಾತ್ ಹೊಸ ಹೊಸ ಕೃಷಿಕರು ಬರೋ ಸಾಧ್ಯತೆ ಉಂಟು ಅವೆಲ್ಲಕನೆ ಈ ರೀತಿ ಒಂಜಿ ಕವನ ಬರೆಯುವುದಂದ ವಾ ವಿಚಾರದ ಬಗ್ಗೆ ಜಾಸ್ತಿ ಒಂದು ವಾ ವಿಚಾರ ಜಾಸ್ತಿ ಇದೆ ತಂದು ಪರಿ ಕವನ ಕೊಡೋದು ಅಂಚೆತಲ್ಲಜ್ಜಿ ಅಂಕಿತ ಈ ಸಮಾಜಗೂ ಪಿಡುಗ ಅಥವಾ ಸಮಸ್ಯೆ ಇಂಕ ತೋಜಿನಂಜಿನ ಮಾತಾ ವಿಷಯದ ಟಚ್ ಮಲ್ತದೇನೆ ತೆನ್ನ ಸಂಕಲನ ಅವಡು ಪೂರ ವಿಷಯದ ಬಗ್ಗೆಲ್ಲ ಉಂಡು ಇಟ್ಟು ವರದಕ್ಷಿಣೆ ಅವಡು ಅಂಚನೆ ಒಂದು ಪ್ರಕೃತಿ ನಾಶಲ್ಪನ ಬಗ್ಗೆ ಪೂರ ವಿಷಯದ ಬಗ್ಗೆಲ್ಲ ಒಟ್ಟು ಸಮಾಜಕ್ಕೆ ದಾದ ಪೂರ ಐತೆ ಕಂಟಕ ಉಂಡು ಆ ಕಂಟಕನ್ನು ನಿವಾರಣೆ ಮಾಡ್ಕೊಂಡ ಚಿತ್ನ ವಿಚಾರನ ಪತ್ತೊಂದು ಐತ ಬಗ್ಗೆ ಕವನ ಬರೆದು ಅದನ್ನ ಕತೆ ಬರೆದು ಇರು ಸಮಾಜ ಒಂಜಿ ಮಾದರಿ ಆವಡು ಮಾಡ್ಕೊಂಡ ಚಿತ್ನ ಒಂಜಿ ವಿಚಾರನ ಇರು ಪತ್ತೊಂದಾರೆ ಅವೆಲ್ಲಕನೈತೆ ಇರುತ್ತೆ ವರದಕ್ಷಿಣೆ ಪಂಡಾರು ಇದು ವರದಕ್ಷಿಣೆ ಪಂಡಾಗ ನಮ್ಮ ಈ ಭಾಗಡ್ ಅತಿ ಹೆಚ್ಚು ಒಂಜಿ ವರದಕ್ಷಿಣೆ ತೊಂದಿನ ಪರಿಸ್ಥಿತಿ ನಮ್ಮ ಸಮಾಜ ಉಂಟು ಈ ಬಗ್ಗೆ ಇರೋದಾದ ಪಂಪರು ವರದಕ್ಷಿಣೆ ಬಗ್ಗೆ ಇತ್ತೆ ಐತೆ ರೀತಿ ಚೇಂಜ್ ಆದ ವರದಕ್ಷಿಣೆ ಸಂಪೂರ್ಣ ಇಜ್ಜನೆ ಆತಜಿ ಐತೆ ಪುದರ್ ಮಾತ್ರ ಚೇಂಜ್ ಆದ ವರದಕ್ಷಿಣೆ ಪಣ್ಣು ದುಂಬು ಕಾಸು ಬರ್ಪನೆಗೆ ವರದಕ್ಷಿಣೆ ಅಂತ ಪಣ ಅಂತೀರಿ ಆನೈತೆ ಕಾಸು ತೆತ್ತೊಂಜೇರಿ ಐತೆ ಬದಲಾದ ಬೇತೆ ವಿಚಾರನ ಪಾಡೋದಿಲ್ಲ ಪಂಡ ಒಂಜಿ ಪೊಣ್ಣ ಪಾಡದಾಕ್ಲಿ ಇಲ್ಲದ ಪೊಣ್ಣು ಇಲ್ಲ ಪೊಣ್ಣ ಇಲ್ಲದಾಕ್ಲಿ ಫುಲ್ ಮದ್ನ ಒಂಜಿ ಖರ್ಚಿದು ಪೋನ ಅವೆಲ್ಲಕನೆ ತಂದ ಈತ್ ಬಂಗಾರ ಕೊಡು ಒಂಜಿ ಡಿಮ್ಯಾಂಡ್ ಮಲ್ತೊಂದುಲ್ಲ ಅವು ಇತ್ತ ವರದಕ್ಷಿಣೆ ನಾವು ಇಜ್ಜಿಂದ ಬಂಡಲತ್ತು ಉಣ್ಣದ ಬಂಡಲತ್ತು ಆ ಬಗ್ಗೆ ಎಲ್ಲ ಕವನ ಬರೀತಾರೆ ಬೇತೆ ವಾ ಬಗ್ಗೆ ಬರೀತಾರೆ ಮೇಡಮ್ ಪ್ರಕೃತಿ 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 ಪಂಡೈತೆ ಪ್ರಕೃತಿ ನಾಶ ಮಲ್ತೊಂದುಲ್ಲ ಮಾತ ವಿಚಾರ ಹೆಣ್ಣು ಮಕ್ಕಳ ಶೋಷಣೆ ಅವೊಂಜಿ ವರದಕ್ಷಿಣೆ ಅತ್ತಂದ್ರೆ ಬೇತೆ ಇಂಚ ಹೆಣ್ಣು ಮಕ್ಕಳು ಎದುರಿಸಿನ ಸಮಸ್ಯೆದ ಬಗ್ಗೆ ಬೊಕ್ಕ ಸಮುದಾಯದ ಒಂಜಿ ದುಂಬುದ ಕಲಾಡಿತನ ಒಂಜಿ ಶೋಷಣೆದ ಬಗ್ಗೆ ಎಲ್ಲ ಸಮುದಾಯ ಎದುರಿಸಿನ ಆ ಬಗ್ಗೆ ಪೂರ ಬರೋದಿಲ್ಲ ಇತ್ತೆ ಹೆಣ್ಣು ಮಕ್ಕಳ ವಿಚಾರ ಅಂತ ಪಂಡಾಗ ಈ ರೀತಿ ಈರ್ನ ಊರುಡು ಇತ್ತೆ ಪೊಂಜೋಕ್ಲಿನ ಬತ್ತದ ಅವಡು ಅದನ್ನ ಪೊಂಜೋಕ್ಲಂಜಿ ಕೂಡುಗಟ್ಟ ಮಲ್ತದ ಅವಡು ಒವೇ ರೀತಿ ಒಂಜಿ ವಿಚಾರ ಸಂಕಿರಣದಲ್ಲ ಮಲ್ತನುಲ್ಲ ಅಂಚದಲ್ಲ ಮಲ್ತಿದ್ದಾರೆ ಇರ್ ಕವನ ಮಾತ್ರ ಬರುತ್ತೆ ಇರಗೊಂಜಿ ಈರ್ನ ಅಂಗನವಾಡಿದ ಪರಿಸರ ಇತ್ತು ಅಂಗನವಾಡಿ ಪರಿಸರ ಒಂಜಿ ವಾರ್ಡ್ ಒಂಜಿ ಅಂಗನವಾಡಿ ರಡ್ಡು ಅಂಗನವಾಡಿ ಉಪ್ಪ ಅಲ್ಪ ಪುನಃ ಪೊಂಜೋಕ್ಲಿಗೆ ನಿಕ್ಲಿಗೆ ಅಂಗನವಾಡಿ ಅದೆಲ್ಲ ಸ್ಪೆಷಲ್ ಕ್ಲಾಸ್ ಎಲ್ಲ ಕೊರ್ಬಾರ ಅಂಗನವಾಡಿ ಅಡಲ್ಟ್ಸ್ ಅಂಡ್ ಏಜಿಗೆ ನಂದು ಪ್ರತ್ಯೇಕ ಕ್ಲಾಸ್ ಆವೊಂದುಂಡು ಅಡಲ್ಟ್ಸ್ ಮಾತ್ರೆಗಳ ಪೊಂಜೋಕ್ಲಿಗೆ ವಾ ರೀತಿದ ಶಿಕ್ಷಣ ಅಲ್ಪ ತಿಗುಂಡು ಜೋಕ್ಲಿಗೆ ಅಡಲ್ಟ್ಸ್ ಜೋಕ್ಲಿ ನಿಕ್ಲಿತ ಒಂಜಿ ಕ್ಲಾಸ್ ಕೊರ್ಪಾರ್ನಂದ ಅವು ದಾದಾಪುರ ವಿಷಯ ವಿಚಾರ ಲೊಪ್ಪು ಅಕ್ಲೆ ಎದುರಿಸಲಂಚನ ಸಮಸ್ಯೆದ ಬಗ್ಗೆ ಅಕ್ಲೆಗೆ ಅವೇರ್ನೆಸ್ ಕೊಡ್ಪುನಂಚನ ಅವೇರ್ನೆಸ್ ಪಂಡ ಐತೆ ಸಮಾಜದ ಓಪುರ ಜೋಕ್ಲೆಗೆ ಎದುರಿಸ್ತಾರ ಯಾವನ್ನಂಚಿನ ವಿಚಾರ ಐನ ಪುರ ಅವು ಡ್ರಗ್ಸ್ ಐತೆ ಸದ್ಯಗೂ ಡ್ರಗ್ಸ್ ಅಂಚೆ ಪುರ ಮೊಬೈಲ್ ಅಡಿಕ್ಷನ್ ಅಂಚೆ ಪುರ ಅಂಚಿನ ವಿಚಾರ ಪತ್ತೊಂದು ನಿಕ್ಲೆ ಕ್ಲಾಸ್ ಕೊರನು ಪುರ ಅವು ನಿಕ್ಲೆ ಕೊರ್ಪುನ್ನ ಅತ ಪಿದೇರ್ದ ಎಂಕ್ಲ ಕೊರಲ್ಲಿ ಅತ್ತನ ಐತೆ ಇದು ಸ್ಪೆಷಾಲಿಟಿ ಐನಕ್ಲ ರಿಸೋರ್ಸ್ ಪರ್ಸನ್ ಕೊರ್ಪಾರ ಅವು ಒಂಜಿ ಲೆಕ್ಕದುಂಡ ಆ ಊರದ ಜೋಕ್ಲೆಗ್ಲ ಒಂಜಿ ಅಡ್ಡ ವಿಷಯ ತಿಕ್ಕೊಂಡು ಅವೆಲ್ಲಕನೆ ನಮಕ್ಕಲ್ಲ ಅಲ್ಪ ಟೀಚರ್ ಅವಡು ಅವೆಲ್ಲಕನ ವರ್ಕರ್ ಅಕ್ಲೆಗ್ಲ ಒಂಜಿ ವಿಚಾರ ತಿಕ್ಕೊಂಡು ಅಪ್ಪ ಅಕ್ಲೆ ಕ್ಲಾಸ್ ಪಂಪನ ತಿಂಗಳು ವರ ಅಥವಾ 2 ತಿಂಗಳು ವರ ಆಪುಂಡು ಅಂಡ ನಿತ್ಯ ನಿಕ್ಲೊಟ್ಟಿಗೆ ಒಪ್ಪನ ಜೋಕ್ಲೆಗ್ ಆವಡು ಕೈತೊಳ್ದಪ್ಪನ ಜೋಕ್ಲೆಗ್ ಆವಡು ನಿಕ್ಲ ಸಂಪರ್ಕ ಉಡುಪಾರು ಅಕ್ಲೆ ಇಲ್ಲದಕ್ಕೆಲ್ಲ ಸಂಪರ್ಕ ಉಡುಪಾರು ಅಪ್ಪ ಅಕ್ಲೆ ಪೂರ ಈ ವಿಚಾರ ನಿಕ್ಲೆ ತೆರಿಪವನ ಚಿತ್ನ ಬೇಲೆ ಆಪುಂಡು ನನಾತ್ ಇಂಚಿನೇ ಬೇಲೆ ನಿಕ್ಲ ಮಲ್ಪೋಡು ನಿಕ್ಲ ದಯ ಪಂಡ ಅಂಗನವಾಡಿ ಪಂಡ ಅಮ್ಮ ನಕ್ಲ ಕೈತಲ್ ಜೋಕ್ಲೆ ಏತು ಬರ್ತು ಪೇರು ಪಂಡ
ಈಗ ಅಂಗನವಾಡಿಗೆ ಕಾಂಡೆ 1 ಗಂಟೆ ಬರ್ತದ 3 ಗಂಟೆ ಮುಟ್ಲ ಜೋಕ್ಲಿ ನಿಕ್ಲೊಟ್ಟಿ ಉಪ್ಪಿರು 3 ಗಂಟೆ ಮುಟ್ಟ ಜೋಕ್ಲಿ ಇರ್ತಾರ ಬುಕ್ಕ ಒಬ್ಬನ ಕತ್ತಲೆ ಬಯ್ಯ ಒಂದು ಬರ್ತದೆ ಮಾತ್ರ ಉಪ್ಪಿರು ಮೂಜಾರೆ ಐದು ಬುಕ್ಕ ಇಲ್ಲ ಪೋಯರ್ನ ಬುಕ್ಕ ಉಂಟು ಜೇಪನ್ ಜೋಕ್ಲಿ ಇವಾಗ ಡ್ಯಾಮ್ ನಿಕ್ಲೊಂಡು ಉಪ್ಪಿರು ಈ ಜೋಕ್ಲೆಗೆ ಇರು ಅಂಗನವಾಡಿ ವರ್ಪನ ಜೋಕ್ಲೆಗೆ ಈ ಕಲೆತ ಬಗ್ಗೆ ವಾ ರೀತಿಯ ಶಿಕ್ಷಣ ಇರು ಕೊರಂದ್ಲಾರು ಅಥವಾ ನನ್ನ ವಾ ರೀತಿಯ ಶಿಕ್ಷಣ ಅಳವಡಿಕೆ ಮನ್ಪೊಲಿ ಇರ್ನ ತಂಜಿ ಇರು ಕವಿಯಾದ ಪಾತೇರ್ನಾಗ ವಾ ರೀತಿಯ ಶಿಕ್ಷಣ ನಿಕ್ಲಿಗೆ ಅಳವಡಿಸಲಿ ನಾನು ಪಂಡ ಇಂಚ ಪಂಡ ಇತ್ತೊಂಜಿ ಅಂಗನವಾಡಿ ಕೊರಪನ ಶಿಕ್ಷಣ ಆಯ್ತು ಒಂಜಿ ಚೌಕಟ್ಟದಲ್ಲೇ ಇಪ್ಪುಂಡು ಐನು ಬುಡ್ದು ನಮಕ್ ವಾ ರೀತಿಯ ಶಿಕ್ಷಣ ಇಂಜಿ ಓದು ನಾವಾಡು ಅಥವಾ ಕಲಿಕಾ ಮಟ್ಟದ ಅದುಪ್ಪು ಐನು ವಾ ರೀತಿ ಅಡ್ವಾಂಟೇಜ್ ಅದು ಅಡ್ವಾನ್ಸ್ ಅದು ವಾ ರೀತಿ ಮನ್ಪೊಳ್ಳು ನಮಗೆ ಅಂಗನವಾಡಿದ ಶಿಕ್ಷಣ ಪನ್ಪುಂಡ 5 ವರ್ಷದ ಉಳಾಯ್ಡು ಒಂಜಿ ಬಾಲ್ಯದ ಇಡೀ ಭವಿಷ್ಯ ಅಡಿಪಾಯ ಪಾಡ್ನಂಚಿನ ಕೆಲಸ ಅವಾಗ ಐಕ್ಯ ಆ ಸಮಯದ ಸರ್ವತೋಮುಖ ಅಭಿವೃದ್ಧಿಗೆ ಅಪ್ನೆ ಇಂಕ್ಲ ಬೆಲೆ ಬರ್ಪುನಿ ಐಕ್ಯ ಬೋಡವಿನ ಪೂರ ಚಟುವಟಿಕೆಗಳ ಇಂಕ್ಲ ಅಂಗನವಾಡಿ ಕೊರೊಂದಿಲ್ಲ ಒಂದು ಸಾಹಿತ್ಯ ಪರ ಅದು ಮಾತ ವಿಷಯ ಬರ್ಪ ಅವೆಲ್ಲಕನೆ ಇರುತ್ತೆ ಕವನದ ಒಂಜಿ ಕವನ ಸಂಕಲನ ಒಂಜಿ ಪುಸ್ತಕ ಮಲ್ತಾರೆ ಆ ಪುಸ್ತಕದ ಪುದರ ಎಂಚ ನೆಲದ ಬಿಕ್ಕಳಿಕೆ ನೆಲದ ಬಿಕ್ಕಣಿಕೆ ಆ ಪುಸ್ತಕ ಬಿಡುಗಡೆ ಟೈಮ್ ಉಂಟು 2017 ಬಿಡುಗಡೆ ಮಾಡ್ತಾರೆ ಐಟ್ ಏತ್ ಕವನಲ್ಲ 33 ಕವನದ ಕವನ ಸಂಕಲನ ಮಾಡ್ತಾರೆ ಬಿಡುಗಡೆ ಅಂತ ನೀನು ಬಿಡುಗಡೆ ಒಂದು ಗುತ್ತುನಾಡಿ ದೇವಸ್ಥಾನ ಬಿಡುಗಡೆ ರಾಧಾಕೃಷ್ಣ ಸರ್ ಬಿಡುಗಡೆ ಅಂತೀರ ಐದು ಬುಕ್ ಎಂಚ ಇರು ಬಾಕಿದಾಗಲೇ ಎಂಚ ಕೊನೆ ಕೊರಿಯರ್ ಇದು ಎಂಚ ಬುಕ್ ಮಾರಾಟ ಮಾಡ್ಬೋದು ಇಜ್ಜಿ ಜನ ಮಾರಾಟಕ್ಕೆ ಬಡದತ್ತೆ ಅಂಜಿ ದಾಖಲೆಗೆ ಬಡದು ಪುಸ್ತಕ ಎಂಕೊಂಜಿ ಪುಸ್ತಕ ಬೋರ್ಡು ಎಂಕೊಂಜಿ ಪುಸ್ತಕ ಬೋರ್ಡು ನಂಡ ಇರು ದುಮ್ಮು ಪ್ರಿಂಟ್ ಮಲ್ತದ ಇದನ್ನ ಉಂಡ ನನ್ನ ಎಂಕೊಂಜಿ ಬೋರ್ಡು ನನ್ನ ಮಲ್ತದ ಮಾತ್ರೆಗಳ ಸಾಹಿತ್ಯ ಸಾಹಿತ್ಯ ಆಸಕ್ತರಿಗೆ ಬೋಡೋದು ಮಾತ್ರ ಬುಕ್ ಮಲ್ತದ ಪ್ರಿಂಟ್ ಮಲ್ತದ ಕೊಡೋದಿಲ್ಲ ಏನು ಮಾರಾಟ ಬೋಡೋದು ದಿದ್ಜ ಕಾಸದೆ ಒಂಜಿ ಮುಖ ಬೆಲೆ ಒಂಜಿ ಕ್ರಮ ಪಾಡೋಣ ಇತ್ತು ಹಂಚಪಾಡಿ ಐತೆ ಆಸ ಕವನ ಸಂಕಲನ ಬಿಡುಗಡೆ ಮಾಡ್ತದ ತಂಜಿ 3 ವರ್ಷ 5 ವರ್ಷ ಅಂದ 17 5 ವರ್ಷ ಅಂತ ಬರ್ತಂಡ ಐದು ಬುಕ್ ಇರು ಒಂದು ಬರೆ ಹೆಸರು ಮಾಡ್ತಿದಾರ ಬರೆಯೊಂದಿಲ್ಲ ದಾಖಲೀಕರಣ ಕಥಾ ಸಂಕಲನ ತಯಾರಿಡುಲ್ಲ ಅವನು ನಮ್ಗೆ ಏತರ ಎಂಪು ಈ ಪುಸ್ತಕ ಅದು ಬಿಡುಗಡೆ ಈ ವರ್ಷ ಮಸ್ತ್ ಆ ಸಮಯದ ಬರೇನ ಆನಿದ ಮೆಂಟಾಲಿಟಿಗೆ ಬರೇನ ಕೆಲವು ಕಥೆಗಳುಂಟು ಐನು ಈ ಕಾಲಾಗ ಒಂದಿಸ್ಲೆಕ್ಕ ಒಂಚೂರು ತಿದ್ದುಪಡಿ ಮಾಡ್ತಾರೆ ನಮ್ಮ ವರ್ಷ ಬದಲಾಯಿಲ್ಲಕನೆ ನಮ್ಮ ಮೆಂಟಾಲಿಟಿ ಅವು ಕಾಲಕ್ಕೆ ತಕ್ಕ ಕೋಲ ಅಂತ ದುಮ್ಮೆ ಬಂತೀರಿ ಅವೆಲ್ಲಕನೆ ನಾವತ್ತೆ ದುಂಬ ಬರೇನ ಕತೆ ನಮಕ್ ಇಷ್ಟ ಹೊಡ್ನಿಂಜಿ ಇತ್ತೆ ಜನರೇಷನ್ ಮೆಂಟಾಲಿಟಿ ಎಂಚ ಹಾಕೊಂಡು ಐಕ್ ತಕ್ಕಾದ ನಮ್ಮ ಬರೆಯೋಡು ಹಾಕೊಂಡು ಅವು ಒಂಜಿ ಎಡ್ಡೆ ವಿಚಾರ ಯಾಪಣ್ಣ ಯಾನ್ ಬರೇನೇನೆ ಮಾತೆಲ್ಲ ಓದೋಡು ಅನ್ಪಣ ಹೊತ್ತು ಇತ್ತೆ ಜವನೀರು ಇತ್ತ ವ್ಯಕ್ತಿಲು ಒಯ್ನ ಅಕ್ಸೆಪ್ಟ್ ಮಾಡ್ಪೇರು ಅಂಚಿನೇ ನಮ್ಮ ಕೊರಡು ಅಂಚಿನೇ ಕೊರದು ಆ ಜೋಕ್ಲೆ ಪಂಡದು ಕೊರ ಆ ಜನಕ್ಲೆಗೆ ಎತ್ತನ್ನ ಮಾತ್ರ ಅಕ್ಲೆಗೆ ಮುಟ್ಟು ಇಜ್ಜಿನ ಒಂಜಿ ಗಟ್ಟಿ ದುಂಬದ ಕತೆ ಕನ್ನಡನೇ ಬಂದ್ಬಿಡಿ ಕನ್ನಡ ಒಂಜಿ 3-4 ವಿಧದ ಕನ್ನಡ ಇರ್ತದೆ ಆ ಕನ್ನಡ ಇತ್ತೆ ಬೇರೆ ನನ್ನ ಏರಿಯಾಗಳ ಓದಿರ ಅರ್ಥ ಆಪುಂಡ ಏರಿಯಾಗಳ ಅರ್ಥ ಅಂದು ಅವು ಹಳೆ ಕನ್ನಡ ಆದಪ್ಪು ನಡು ಕನ್ನಡ ಆದಪ್ಪು ಇತ್ತದ ಕನ್ನಡ ಆದಪ್ಪು ಅವೆಲ್ಲಕನೆ ಇತ್ತದ ನಮಕ್ ಜನರೇಷನ್ ಹೆಂಚೊಂಡು ನಮಕ್ ಅವು ಪಕ್ಕ ಓದ್ಸೋದಕ್ಕೆ ಅರ್ಥ ಆವಡು ದುಂಬುದ ಅಂಚತ್ತು ದುಂಬುದ ಅರ್ಥ ಮಾಡ್ಪೋಡು ನಮಕ್ ಆ ವಿಚಾರ ಗೊತ್ತಪ್ಪೋಡು ಅಂಚಿನ ಪುರ ಕವಿತೆಲ ಪುರ ಬರ್ತದೆ ಕವನ ಬತ್ತಿತ್ತು ಅದು ಕಾದಂಬರಿ ಆದಪ್ಪು ಅಂಚಿನ ಪುರ ಇರ್ತದೆ ಈ ಒಂಜಿ ಇತ್ತೆ ಬರ್ ನಾವು ಕಥೆನ ಕವನ ಕಥಾ ಸಂಕಲನ ಅವನಿಗೆ ಕಥಾ ಸಂಕಲನ ಇರ್ನ ಏತ ಕಥೆಲುಳ್ಳ 15 ಕಥೆ ಒಟ್ಟು ಸಂಕಲನ ಅಟು ಒಬ್ಬರ ವಿಚಾರನ ಬರ್ತಂದ್ರೆ ಇಟ್ಟಿರು ಅವೇ ಸಮಾಜ ಎದುರಿಸಲಂಚಿನ ಕೆಲವು ವಿಷಯಗಳು ಅವು ಮಾತ್ರ ಸಮಾಜ ಎದುರಿಸಿನ ವಿಚಾರದ ಬಗ್ಗೆ ಮಾತ್ರ ಇರಬಾರದಿಲ್ಲ ಸಾಮಾಜಿಕವಾದ ವಿಚಾರ ಕೆಲವು ವೈಯಕ್ತಿಕ ಅನುಭವದ ಬಾಲ್ಯದಿಂದ ಚಿರ್ತಕ ಎನ್ನ ಅನುಭವ ಅತನ ವಿಷಯನು ಕಥಾರೂಪ ಒಟ್ಟು ಮತ್ತೆ ಒಂದು ಎದುರಿಸಾಡು ಅಂದ್ರೆ ಒಂದು ವಿಚಾರ ನಮ್ಮ ಎತ್ತು ಪತ್ತೋಡು ಅನ್ನಲ್ಲ ಆ ವಿಚಾರದ ಬಗ್ಗೆ ನಮಗ್ ಗೊತ್ತು ಪೋಡು ಬಡತನ ಅದು ಇಂದು ಬದುಕಿರತನ ವ್ಯವಸ್ಥೆದ ಬಗ್ಗೆ ನಮಗಿತ್ತ ಒಂದು ಅನುಭವ ನಮ್ಮ ಅನುಭವ ಬತ್ತನ ಐನ ನಮ್ಮೊಂಜಿ ಏರಿಯಾಲ ತೆರಿಪವಣ ಇದನ್ನ ಖಂಡಿತ ಅದಲ್ಲ ಈಕಂಜಿ ಪುಸ್ತಕದ ರೂಪಡ್ ತೆರಿಪಣ ಖಂಡಿತ ಅದಲ್ಲ ಎಡ್ಡೆ ಅಂತ ಹೋಜಿನ ಅವು ದಾಖಲೀಕರಣ ಆದಕೊಂಡು ಬುಕ್ಕ ನಮಗಿತ್ತ ಈ ವಾಟ್ಸಪ್ ಪೂರ ಕೆಲವು ವಿಚಾರಗಳು ಬರ್ಪ ಅವು ಇನಿ ಬತ್ತಂದ ಎಲ್ಲ ಇಜ್ಜು ಅವು ಪುಸ್ತಕದ ರೂಪಡ್ ಇತ್ತಂದ
ಅವು ನಮಗೆ ಓದನಾತ್ ಅನುಭವಗಳು ಜಾಸ್ತಿ ಅಪ್ಪ ನಮ್ಮ ಅನುಭವನ ಬುಕ್ಕೋರಿಯ ವ್ಯಕ್ತಿಗೆ ಇನ್ನು ತೆರಿಪಾರ ಅಪ್ಪನು ಐತೆ ಯಾನೊಂಜಿ ಕಷ್ಟದ ಒಂಜಿ ಪರಿಸ್ಥಿತಿ ಇಂಚಿನ ಅನುಭವ ಹೆಂಗೆ ಆತಂದ ಐನು ಇಂಚ ಸರಿ ಮಾಲ್ತೆ ನಮ್ಮನೊಂಜಿ ಅನುಭವ ಇದು ಬರೆದು ಇತ್ತಾರೆ ನಂದ ಐನು ಓದನಂಚಿನ ವ್ಯಕ್ತಿಗೆ ಅಂಚಿನಂಜಿ ಅನುಭವ ಆದಿತ್ತು ನನ್ನ ಆತ ಅನುಭವ ಉಪ್ಪೆ ನನ್ನಲ್ಲ ఆయన ఇంచ ఎదురుసలిಗೊಂಡು ನಂಚಿನ ವಿಚಾರಲ್ಲ ಆ ಪುಸ್ತಕ ಅಡ್ತಿಕ್ಕು ಅವೆಲ್ಲಕನೆ ಈರ್ನ ಪುಸ್ತಕ ಆಸಕ್ತಿ ಇದೆ ಏರ್ನ ಪುಸ್ತಕ ಹೆಚ್ಚು ಆದ್ಯತೆ ಕೊಡ್ತು ಓದು ಅಂತಾರೆ ಅಂಚದಲ್ಲ ಜನ ಪುಸ್ತಕ ಓದುವೆ ಅಂತಾರೆ ರಾಧಾಕೃಷ್ಣ ಸರ್ನ ಪುಸ್ತಕ ಪೂರ ಇತ್ತೆ ಓದು ನಡೆ ನಂಜಿ ಅಧ್ಯಯನದ ರೀತಿ ಬಹಳ ಆಸಕ್ತಿ ಇದೆ ಓದರಂಚಿನ ವಿಷಯ ಬಾರಾಡ್ಕರ್ನದು ಮಾತೇರ್ನಲ್ಲ ಟೋಟಲಿ ಕಾಸರೊಟ್ಟು ಏರು ಪೂರ ಕನ್ನಡ ಬರಹಗಾರರು ಒಳ್ಳೆಯರು ಮಾತೇರ್ನ ಪುಸ್ತಕ ಓದುದಿಲ್ಲ ಇರಿಗೆ ಒಂಜಿ ಇಷ್ಟವಾಯಿನ ಚಿನ್ನ ಬರಹಗಾರಿ ಇರಿಗೆ ಅಂಚ ಬನ್ನಿರ ಅಂಚ ಒಂಜಿ ಒಂಜಿ ನಮಕೊಂಜಿ ಬರಹ ಒಂದು ಒಂಜಿ ಪುಸ್ತಕ ಒಂದು ಓ ಪುಸ್ತಕ ಇಷ್ಟ ಆಗುತ್ತೆ ಅಂಚ ಅಂದ್ರೆ ಒಂಜಿ ಪುಸ್ತಕ ಎಂಕ ಪೂರ ಪುಸ್ತಕ ಓದುವೆ ಅಂದ್ರೆ ಒಂಜಿ ಮಾತ ಪುಸ್ತಕ ಹೊಸ ಹೊಸ ವಿಷಯನೇ ತಿಕ್ಕೊಂದುಂಡು ಅಂಚದ ಎಂಕ ಐಕೊಂಜಿ ಆ ಪುಸ್ತಕ ಈ ಪುಸ್ತಕ ಒಟ್ಟು ನಮಗೆ ಓದು ಒಟ್ರಸು ಮಾತಲ ಎಂಕ ಇಷ್ಟನೇ ಅಂಚದ ಮಾತಲ ಎಡ್ಡೆಂದೆ ಒಟ್ಟು ಒಂಜಿ ವಿಚಾರ ಇತ್ತು ಒಂಜಿ ಪುಸ್ತಕನ ಓದುಂದನ್ನ ಎಡ್ಡೆ ಇಷ್ಟದ ವಿಚಾರ ಐನೆ ಓದು ಮುಗಿಪೋಡು ಈ ಪುಸ್ತಕ ಕೈಗೆ ತಿಕ್ಕಂದಂಡ ಐನು ಓದುದೇ ಮುಗಿತದ ಅದು ಬುಕ್ಕಂಜಿ ಪುಸ್ತಕನ ಓದು ಅಂಚಿನ ಇತ್ತೆ ಪುಸ್ತಕ ಮೇಲೆ ಪೂರ ನಮಗೆ ಒಂದು ನಮ್ಮ ಊರುಡು ಆ ಟೈಮುಡು ಸುಮಾರು ಪುಸ್ತಕಗಳು ಸುಮಾರು ಕವಿಕುಲ್ನ ಪುಸ್ತಕ ಪೂರ ಅಪ್ಪ ನಮಗೆ ಓದೆತ್ತು ನೋಡಿ ಒಂಜಿ ಕನ್ಫ್ಯೂಸ್ ಉಪ್ಪುಂಡು ಈರ ಆ ಪುಸ್ತಕನ ಆಯ್ಕೆ ಮಾಡ್ತು ಸಾಧಾರಣ ಎಂಕ ಆಸಕ್ತಿದ ವಿಷಯ ಕಥಾ ಸಂಕಲನ ಕವನ ಸಂಕಲನ ಕಥಾ ಸಂಕಲನ ಬುಕ್ಕ ಕವನ ಸಂಕಲನ ಇದು ಈರ್ನ ಆಸಕ್ತಿ ವಿಷಯ ಐನೇ ಈರ ಆಯ್ಕೆ ಮಾಡ್ತದ್ದು ಓದು ನಂಚಿದ ಪ್ರಯತ್ನ ನಂಚಿದ ಪ್ರಯತ್ನ ಮಾಡ್ಬೋದು ಈರ್ನ ಇಲ್ಲಲ್ಲ ಇತ್ತೆ ನಿಕ್ಲಿ ಏರ್ಪುರಲ್ಲಾರು ಕಂಡನಿ ಮಾಮಿ ಮುಕ್ಲು ಮೂಜನ ಮಾಮಿ ಓದನ ಹವ್ಯಾಸ ಮಾಮಿ ಬೆಡ್ರಿಡನ್ 60 ಪ್ರಾಯ ಬೊಕ್ಕ ಇಲ್ಲಡ ಆರೆಂತ ಹಸ್ಬೆಂಡ್ ಅಂತ ಆರು ಓದುವೇರು ಆರ್ಲತ್ತೆ ಒಡಲ್ನ ಆರು ಕೆಲವು ದಿಕ್ಕು ಪೋಂದುಪ್ಪೇರಾರು ಈ ನಾಟಕದ ಜೋಕ್ಲೆ ಪತ್ತೊಂದು ಅಲ್ತ ಬಂದಾಗ ಅವನ ಪುಸ್ತಕ ಇರೇ ಬಂತ ಕೊರ್ಪುಣದಾಲುಂಡ ಈ ಪುಸ್ತಕ ಆರೆಗೆ ಎನ್ನ ಅಭಿರುಚಿ ಅಂಚ ಗೊತ್ತು ಬಿಜಾರ ಪುಸ್ತಕ ಒಂದು ಅರ್ಪಣೆ ಕಡಿಮೆ ಒಟ್ಟು ಈರೇ ಅದು ಆರ ಬರವಣಿಗೆ ಮತ್ತೆ ಒಂಜಿ ಸಪೋರ್ಟ್ ಮಾಡ್ತೊಂದಿಲ್ಲ ಅವೆಲ್ಲಕ್ಕನೆ ವರದಕ್ಷಿಣೆ ಬಗ್ಗೆ ಪಂಡರಿ ವರದಕ್ಷಿಣೆ ಬಗ್ಗೆ ಬರತ್ತೆ ಮಾಡೋದು ವರದಕ್ಷಿಣೆ ಒಂಜಿ ಸಮಾಜಕ್ಕೆ ಅಂಟನ ಒಂಜಿ ಪಿಡುಗು ಅಥವಾ ಕ್ರಿಮಿನ ಮನಲ್ಲಿ ಏತ ದೆಕ್ಕನೆಲ್ಲ ಪೋಪುಜು ಅಂಚಾದ ಉಂಟು ಇರ ವರದಕ್ಷಿಣೆ ಬಗ್ಗೆ ಬರಿನಂಚಿದ ಕವನ ನಮಕ್ ಪ್ರೇಕ್ಷಕರ ಪಡೆದು ಬಂದಿತ್ತ ಯಾವ ಕವನದ ಶೀರ್ಷಿಕೆ ನಿರೀಕ್ಷೆ ಬಂದು ನಿರೀಕ್ಷೆ ವರ್ಷಗಳಿಂದೀಚೆ ಕಾದಿಹಳು ಇವಳು ಶಬರಿಯಲ್ಲ ವರ್ಷಗಳಿಂದೀಚೆ ಕಾದಿಹಲು ಇವಳು ಶಬರಿಯಲ್ಲ ಹಣ್ಣುಗಳು ಕೊಳೆತಿಹುದು ಬರುವವನು ಶ್ರೀರಾಮನೂ ಅಲ್ಲ ಹಣ್ಣುಗಳು ಕೊಳೆತಿಹುದು ಬರುವವನು ಶ್ರೀರಾಮನೂ ಅಲ್ಲ ಎಂದು ಬರುವನು ಅವನು ಮನಕ್ಕೆ ಮಲ್ಲಿಗೆಯಾಗಿ ಎಂದು ಬರುವನು ಅವನು ಮನಕ್ಕೆ ಮಲ್ಲಿಗೆಯಾಗಿ ದಿನ ಹುಟ್ಟಿ ದಿನ ಸಾಯುತ್ತಿದೆ ಮನಸ್ಸು ನೀರ್ಗುಳ್ಳೆಯಾಗಿ ಅಮ್ಮ ಅಳುವುದಿಲ್ಲ ನಗು ಮರೆತಿದ್ದಾಳೆ ಅಮ್ಮ ಅಳುವುದಿಲ್ಲ ನಗು ಮರೆತಿದ್ದಾಳೆ ಅಪ್ಪ ನಿದ್ರಿಸುವುದಿಲ್ಲ ಕಣ್ಣಂಚಲ್ಲಿ ಹೆಪ್ಪಾದ ಭಾವಗಳು ರೆಪ್ಪೆಗಳು ಕಣ್ಣ ರೆಪ್ಪೆಗಳು ಸಂಧಿಸುವುದಾದರೂ ಹೇಗೆ ಒಟ್ಟು ಇಂಜಿ ನಿರೀಕ್ಷೆ ಶೀರ್ಷಿಕೆ ಬರೆನಂಚಿತ್ತ ವರದಕ್ಷಿಣೆದ ಬಗ್ಗೆ ಬರೆನಂಚಿತ್ತ ಕವನ ಈರ್ನ ಊರುಡಾಡು ಅತ್ ನನ್ನ ಬೇತೋಲಲ್ಲ ಇರಿಗೆ ವರದಕ್ಷಿಣೆಗೆ ಒಳಪಟ್ಟನಂಚಿತ್ತ ಈ ಪಂಜೋಕ್ಲೆಲ್ಲ ಇರಿಗೆ ತುಯರ ತೆಗೆದಾರ ಅದು ನನ್ನ ಅಂಚಿನ ಜೀವನ ಈರ್ನ ಕಣ್ಣೆದುರದಲ್ಲ ಇತ್ತು ಮತ್ತೆ ಆಲ್ರೆಡಿ ನ್ಯೂಸ್ ಬರತ್ತು ಹೋದಲ್ಲದ ಹಾಗೆ ಸಾಧ್ಯ ಅಂಚ ಓಪನ್ ಆದ ಪನ್ನಕ್ಲೆ ಇರ್ಲಜ್ಜಿ ಅನುಭವಿಸಿದ ನಕ್ಲು ಒಳ್ಳೆಯದು ಮಸ್ತ್ ಜನ ಒಳ್ಳೆಯದು ಅವು ಪುರ ಒಂಜಿ ಐನು ಪುರ ತೂದು ಅಥವಾ ಐನು ಪುರ ತೆರೆದು ಉತ್ತರ ಅದು ಪಡ ಇತ್ತೀಚೆಗೆ ಐನ ಕೆಲವು ಮರಣ ಐನು ಪುರ ತೂದು ಇರೇ ಬತ್ತ ಮನಸ್ಸು ಬತ್ತ ಒಂಜಿ ವಿಚಾರ ನೀರು ಕಾವಣ ಬರುತ್ತಾರೆ ಅದು ನೆಟ್ಟುತ್ತೆ ವರದಕ್ಷಿಣೆ ಕಾರಣ ಮದುವೆದ ಪ್ರಾಯ ಕರೀನ ಒಂಜಿ ಅವಸ್ಥೆ ನಾತುಂಡು ಈಗ ನೋಡಿ ಬರೀ ವರದಕ್ಷಿಣೆ ಕೊರ್ರೆ ನಮಕ್ ತೀರಂದೆ ಉಪ್ಪುನೊಂಜಿ ಇಲ್ಲದಕ್ಲು ಇಲ್ಲಡೊಂಜಿ ಪೊಣ್ಣು ಬಾಲ ಇತ್ತಲ್ ನಂದ ಆಲ್ನ ಪ್ರಾಯ ಕರಿದ ಅದು ಪುಣ್ಣಲೆ ಮದ್ಮೆ ಆಪುಂಡು ಪ್ರಾಯ ಕರಿಲಕನೆ ಪುಂಜೋಕ್ಲಿ ಪುದುವರ್ಪುಣ ಕಮ್ಮಿ ಆಪುಂಡು ಅವೇಲಕನೆ ಇಲ್ಲದಕ್ಲಿಗ್ಲ ಒಂಜಿ ಬೇಜಾರು ಸೂರು ಆಪುಂಡು ಎನ್ನಗೈಟೊಂಜಿ ಕಾಸಿಜ್ಜಂದ ಅದು ಒಂಜಿ ಎನ್ನ ಬಾಲೆ ಮಲ್ಪ ಬಾಕಿ ಆತಲ್ಲ ಪಂಡದು ಐನು ಪೂರ ಒಟ್ಟು ಒಳಗೊಂಡದು ಒಟ್ಟು ಎನ್ನ ಒಂಜಿ ಕವನ ಸಂಕಲನ ಕವನ ಒಂಜಿ ಬರೆದಿತ್ತಾರೆ ಅವೇಲಕನೆ
ಇತ್ತೆ ನಮ್ಮ ಒಂಜಿ ಸಮಾಜಡ್ ಅನೇಕ ರೀತಿದ ಪಿಡುಗುಲು ಬರೋಲ್ಲ ಅವು ಪೂರ ಮಾಜೊಂದು ಬರಡು ನಮ್ಮ ಮಾತೆಲ್ಲ ಒಟ್ಟಾದ ಐನ ಎದುರಿಸಿನ ಕಾರ್ಯ ಎಲ್ಲ ಅವಳು ಅವೆಲ್ಲಕನೆ ಈರ್ನ ಒಂಜಿ ಜೀವನ ಈರೊಂಜಿ ಜೀವನ ಇರಾಗ ಓವಲ್ ಒಂಜಿ ಮರಪ್ಪೆರ ತೀರಂಜಿ ಕಹಿ ಘಟನೆ ಓವಲ್ ನಡ್ತದಲ್ಲ ಓವಲ್ ಒಂಜಿ ಕಹಿ ಘಟನೆ ಈರ್ನ ಜೀವನ ಅಥವಾ ಈರ್ನ ಪುಸ್ತಕದ ಬಗ್ಗೆ ವಿಮರ್ಶೆ ಮಾಡ್ಕೊಂಡಾಗ್ಲ ಅದಪ್ಪು ಅದು ಈರ ಜೀವನದ ಬತ್ತನ ಕಹಿ ಘಟನೆ ಓವಲ್ ನಡ್ತದಲ್ಲ ಪುಸ್ತಕದ ಬಗ್ಗೆ ನೋಡೋಣ ಮಸ್ತ್ ಎಡ್ಡೆ ಅಭಿಪ್ರಾಯನೇ ಬಂತು ಜಾಸ್ತಿ ಸಪೋರ್ಟ್ ಅಂದ್ರೆ ಫುಲ್ ಸಪೋರ್ಟೇ ಉಳ್ಳೇರು ಫ್ರೆಂಡ್ಸ್ ಆದಪ್ಪು ಹಿತೈಷಿಗಳಾದಪ್ಪು ಅಂಚ ಈರ ಜೀವನ ಒಲ್ಲ ಒಂದು ಕಹಿ ಘಟನೆ ನಡ್ತದಲ್ಲ ಬಂದ ಇರೇಗ ಮರಪೇರ ತೀರಂಜಿನ ಘಟನೆಗಳು ಒಂದು ವ್ಯಕ್ತಿನ ಹಿಡ್ದ ಆಪನ ಚಿತ್ನ ವಿಷಯ ಅದಪ್ಪು ಅದನ್ನ ಏನ ಮನಸ್ಸು ಬೇಜಾರು ನಾವು ಅಣ್ಣೆ ಡಿಗ್ರಿ ಫೈನಲ್ ಇಯರ್ ಹಿಡಿತೆ ಕ್ಯಾನ್ಸರ್ ಬರ್ತದೆ ತೀರ್ನ ಉಂಡ ಇಂಕ ಕಲಿಕೆಗೆ ಮಸ್ತ್ ಪ್ರೋತ್ಸಾಹ ಕೊರೊಂದಿತ್ತಿನ ಎಣ್ಣೆ ಆದಿತ್ತೆ ಅಂಚ ಆಯನ ಕಲಿಕೆ ಮಸ್ತ್ ಇಂಕ ಪರಿಣಾಮ ಬರ್ತದೆ ಇರ ಅನ್ನೆ ಅದು ಪುಂಡು ಇರೆಗೆ ಒಂಜಿ ಕಲಿಕೆಗೆ ಹೆಚ್ಚಿನ ಒಂಜಿ ಪ್ರೋತ್ಸಾಹ ಸಿಗೋರು ಆರು ಒಟ್ಟು ಆರ್ನ ಡಿಗ್ರಿದ ಟೈಮ್ ಆರು ತಿರುಗಿ ಒಂಜಿ ಅರ್ಬುದ ರೋಗ ಅವು ಅವೇ ಒಂದು ವಿಷಯ ಇತ್ತೆ ಆತನ ನೈಕ್ ಪೂರ ಒಂದು ಟ್ರೀಟ್ಮೆಂಟ್ ಪೂರ ಬಾರಿ ಸರಳ ಆಗ್ತದೆ ದುಂಬುದ ಒಂಜಿ ಫಸ್ಟ್ ಒಂಜಿ 10-15 ವರ್ಷ ದುಂಬ ಮಸ್ತ್ ಭಂಗ ಅವು ಒಂಜಿ ಆ ಒಂಜಿ ವಿಷಯ ಒಂಜಿ ರೋಗ ಉಂಡು ಬಂದು ಗೊತ್ತಾನ ಇಡೀ ನಮ್ಮದತ್ತು ನಮ್ಮಿಲ್ಲದಾಕ್ಲಂದತ್ತು ಪಿದೇದಾಕ್ಲು ಪೂರೆಲ್ಲ ಒಂಜಿ ತೂಪುನ ಚಿನ್ನ ವಿಧಾನ ಒಂಜಿ ಬೇತೆ ಇಪ್ಪುಂಡು ಆ ಸಂದರ್ಭ ನಮಕ್ ದಾದ ಪಂಪುಡು ಅತ್ತು ನಮಕೈತೆ ಜ್ಞಾನ ಒಪ್ಪುಜಿ ನಮ್ಮ ದಾದ ಮಂದ ಇತ್ತಾನ ನಮಕ್ ಮಾತ ಒಂಜಿ ಈ ಮೊಬೈಲ್ ಅಥವಾ ಇಂಟರ್ನೆಟ್ ವಿಷಯ ತಿಕ್ಕದು ನಮಕ್ ಐಕ್ ಬೋರ್ಡಾಪ್ನ ವ್ಯವಸ್ಥೆ ಪೂರ ಇಂಚಿನ ಉಂಡು ಪಂಪು ನಮಕ್ ಇದು ಗೊತ್ತಾಪು ಅನ್ನ ದುಂಬುದ ಕಾಲ ಅಂಚಾತ್ತು ಒಂಜಿ 10-15 ವರ್ಷ ದುಂಬು ಬಂದವು ನಮಕ್ ಅವೇ ವಿಚಾರ ಇತ್ತೆ ಮೆಡಿಸಿನ್ ವಿಚಾರ ಇತ್ತೆ ನಮಕ್ ಈ ಒಂಜಿ ಮೆಡಿಸಿನ್ ಒಯ್ಕ ಬೋರ್ಡಾಪುಂಡು ಅಥವಾ ದೆತ್ತೊಳ್ಳಿ ದೆತ್ತೊಳ್ಳಿ ಮಂಡಲ ನಮಕ್ ಮೊಬೈಲ್ ಟೈಪ್ ಅಂತ ತಿಕ್ಕೊಂಡು ದುಂಬುದ ಕಾಲಡು ಡಾಕ್ಟರ್ನಕ್ಲು ದಾದ ಪಂಡೀರ್ ಅವು ಫೈನಲ್ ಅದು ನಮ್ಮ ಪೋಯಿನ ಅಂಚಿನ ಒಂಜಿ ರಿಪೋರ್ಟ್ ಬರ್ತದ ನಾವು ಫೈನಲ್ ಅದು ತಪ್ಪುಂಡು ಆ ಟೈಮ್ ನಿಕ್ಲೆಗೆ ಮಸ್ತ್ ಕಷ್ಟ ಆತನ ಆ ಟೈಮ್ ನಾವು ದಾಲ ಗೊತ್ತುಪ್ಪುಜಿ ನಮಕ್ ವಿಚಾರ ಇಲ್ಲಲ್ಲ ಕಷ್ಟ ಒಪ್ಪುಂಡು ಅವಿಲಕನೆ ಕಲ್ತದ ಪ್ರಾಯ ಪಂಡ ನಮಕ್ ಆ ಟೈಮ್ ಒಂಜಿ ಇನ್ಕಮ್ ಒಪ್ಪುಂಡು ಅಂಚಿನ ವ್ಯಕ್ತಿಲ ಅದಪ್ಪ ಅವು ಪಂಡ ಒಂಜಿ ಕಲ್ತೊಂದು ಪೋಯ್ಲಕನೆ ಒಂಜಿ ಬತ್ತ ನಾವು ಗೊತ್ತಾದ ತೀರ್ಬೋಯ್ದು ಅಲ್ಲಕನೆ ಐತೆ ಆ ಸ್ಟೇಜ್ ಪೂರ ಕರಿದೀರ್ ಬತ್ತದ ಗಟ್ಟಿಯ ನಿಂತೋಜಿಡು ಗಟ್ಟಿ ವ್ಯಕ್ತಿಯಿಂದ ಅವಡ ಹತ್ರ ಅಂಚಿದಂಜಿ ಕಷ್ಟದ ಒಂಜಿ ಜೀವನ ಬತ್ತ ಗಟ್ಟಿ ಅಂತ ಉಳ್ಳಾರು ಅವೆಲ್ಲಕನೈತೆ ವರದಕ್ಷಿಣದ ಬಗ್ಗೆ ನಮ್ಮ ಪಾತಿರಿಯ ಅದಕ್ಕೆ ಇಲ್ಲದ ಬಗ್ಗೆ ಎಲ್ಲ ಪಾತಿರಿಯ ಅನುಭವ ಇರು ಮಸ್ತ್ ಕಲ್ತೊಂದು ಬೈದಾರೆ ಇರ್ನ ಅನುಭವನ ಪತ್ತೊಂದು ಪನ್ಪುಂದಂಡ ಇತ್ತಂಜಿ ಹೊಸ ಜವನೀರು ಪೂರ ಇತ್ತೆ ಅಕ್ಲ ಉದ್ಯೋಗ ಬಂದು ಉಪ್ಪಿರ ತಂದಂಡ ಅಕ್ಲಂಜಿ ಕಲ್ಪನಂಚಿತ ಪ್ರಾಯದ ಜವನೀರು ಉಪ್ಪಿರ ಅಕ್ಲ ಪೂರ ಈ ಕಾರ್ಯಕ್ರಮ ತೊಗೊಂಡು ಉಪ್ಪಿರ ಅಕ್ಲೇ ಪೂರ ಇರಂಜಿ ಇರ್ನ ಅನುಭವದ ಪಾತ್ರದಾದ ಪನವರ ಇರು ಈ ವೇದಿಕೆ ಸಾಹಿತ್ಯ ಪನೋಡ ಸಾಹಿತ್ಯ ಉಂಡ ಸಮಾಜಕ್ಕೂ ಹಿತ ನಂಚಿನ ಸಮಾಜಕ್ಕೆ ಹಿತವಾಗುವುದು ಪನ್ಪುನ ಸಾಹಿತ್ಯ ಅಂಚ ಆ ರೀತಿ ಸಮಾಜನ ತಿದ್ದುಪಡಿ ಅಪ್ನ ಕೆಲವು ಬರಹಗಳು ಬರೆಯೋದಿಲ್ಲ ಮಸ್ತ್ ಜನಗಳು ಬರೆಯೋದಿಲ್ಲ ಅವಾಗ ಐನು ಪೂರ ಓದೋಡು ಮತ್ತೆಲ್ಲ ಓದೋದು ಒಟ್ಟು ಜೊತೆ ಹೊಸ ನ್ಯೂ ಜನರೇಷನ್ ಜನಕ್ಕಳು ನಂಜಿ ಹೊಸ ಜವನೀರು ಓದು ನಂಚಿದ್ನ ಹವ್ಯಾಸ ಕಮ್ಮಿ ಪುಸ್ತಕ ಕೃತಿಗಳನ್ನ ಓದು ಜ್ಞಾನ ಭಂಡಾರ ಜ್ಞಾನ ಅನ್ಪುನ ಹೆಚ್ಚು ಅಂದ್ಕೊಂಡು ದುಂಬುದಾಗ್ಲು ಬಂದಾಗ ನಮ್ಮ ಓದುದು ಕಲ್ಪನಾ ಜಾಸ್ತಿ ಇಜ್ಜಾಂಡು ಇತ್ತೆ ನಮಕ್ ಪಂಡಪ್ಪ ಒಂಜಿ ಕಷ್ಟದ ಸಮಯ ಅಪ್ಪ ನಮಕ್ ಈ ಪುಸ್ತಕಗಳು ಪೂರ ತಿಕ್ಕುನ ಬಾರಿ ಭಂಗ ಅನ್ನ ಇತ್ತಂಚತ್ ಇತ್ತೆ ನಮಕ್ ಮಾತ್ರ ರೀತಿ ಇಲ್ಲ ಲೈಬ್ರರಿ ಅದಕ್ಕೂ ಅವಕ್ಕ ಸರ್ಕಾರನ ಲೈಬ್ರರಿ ಮಲ್ತೊಂದು ಕೆಲವು ಒಂಜಿ ಊರುಡು ಅವೆಲ್ಲ ನಮಕ್ ಮೊಬೈಲ್ ಇತ್ತಂದ ಪ್ರತಿಯೊಬ್ಬರ ಇಲ್ಲೈತೆ ಮೊಬೈಲ್ ಇತ್ತಂದ ಹೆಚ್ಚಿನ ವಿಷಯಗಳು ನಮಕ್ PDF ಅದು ಇಪ್ಪರ ಮುಂದೆತ್ತ ಏನು ಓದಲ್ಲಿ ಒಟ್ಟು ನಮಕ್ ಓದು ನಂಚಿನ ಹವ್ಯಾಸ ಮಲ್ತಂದಂಡ ನಮ್ಮದ ಒಂಜಿ ಗಟ್ಟಿಯಪ್ಪ ನಮಕ್ ಈ ಇತ್ತದಾದತ್ತನ ಬಂದ ಮಾತ ಫಿಲ್ಮದ ಉಪ್ಪು ನಂಚಿನ ಹವ್ಯಾಸ ಅದಪ್ಪು ಆತ ನನ್ನ ಕೆಲವು ಬೇತ ದುಶ್ಚಟಲು ಪತ್ತೊಂದು ಜವನೀರು ಹಾಲ ಒಂದಿಲ್ಲ ಅಕ್ಲೆಗೆ ನಮ್ಮ ದಾದ ಪನ್ಪುನ ಒಟ್ಟು ಒಂಜಿ ಪುಸ್ತಕ ಓದ್ ನಂಚಿನ ಹವ್ಯಾಸ ಜಾಸ್ತಿ ಮಾಡ್ಕೊಂಡು ಅವ ಸುಮಾರು ವಿಚಾರಗಳು ನಮಗೆ ಬರ್ಪ ನಮ್ಮ ಸಮಾಜ ಐತೆ ಸಮಾಜ ಎಂಚ ಉಂಡು ಸಮಾಜನ ನಮ್ಮ ಎಂಚೆ ಎಡ್ಡೆ ಸಾಧಿಕೊಂಡು ಹೋಗ್ಲಿ ಅದು ಸಮಾಜಕ್ಕೆ ಬರ್ಪನಂಚಿತ್ ನಾವು ಮಾರಕಲೇನು ಪೂರ ಎಂಚೆ ಎದುರಿಸಲಿ ಬರ್ಪನಂಚಿತ್ ನಂಜಿ ವಿಚಾರಗಳು ನಮ್ಮ ಕೈಟು ಖಂಡಿತವಾಗ್ಲ ದೆತ್ತೊಂಡ್ರೆ ತೀರ್ನು ಇತ್ತೆ ಈರ್ಪಾಂಪುಂದಾನ ಇತ್ತೆ ನಮ್ಮ ಊರುಡು ಒಂಜಿ ಓವಾಲ ಒಂಜಿ ವಿಚಾರದ ಪಂಡ ಒಂಜಿ
ನಮ್ಮ ಊರಿಗೆ ಎಡ್ಡೆ ಅಪ್ಪನ ವಿಚಾರ ಇತ್ತು ಹಾಲು ವಿಚಾರ ಅವನೊಂದು ಮತ್ತು ಅವು ಒವೇ ಒಂದು ವಿಚಾರ ಅದಪ್ಪು ಅವು ಸರ್ಕಾರದ ಆದಪ್ಪು ಅತಂದ ರಾಜಕೀಯ ವ್ಯಕ್ತಿನಗಳನ್ನ ಆದಪ್ಪು ಅತಂದ ಊರುಡು ಉಪ್ಪುನ ಚಿತ್ತ ಜಾವನಿರನ ಆದಪ್ಪು ವಿಚಾರ ನಮ್ಮ ಊರಿಗೆ ಹಾಲು ಅವನೊಂದು ಈ ಹಾಲಾಪನ ಚಿತ್ತ ವಿಚಾರ ನಮ್ಮ ಊರುಡು ಉಪ್ಪನಾಗ ಐನು ನಮ್ಮ ಎಂಚ ಏನು ಎದುರಿಸಲಿ ಏನು ಅಂಡ ಇತ್ತೆ ಓದ್ರ ಹವ್ಯಾಸ ಮಾತ್ರ ಒವೇ ಒಂಜಿ ಕಲೆ ಇತ್ತನೆ ಎಂದು ಕಲೆಕ್ಟ್ ಸಕ್ರಿಯವಾದ ತೊಡಗಿನ ಒಂಜಿ ವ್ಯಕ್ತಿ ಒಂಜಿ ಹಾಳು ಮಾರ್ಗ ಪತ್ತಿರ ಸಾಧ್ಯ ಇಜ್ಜಿ ಖಂಡಿತ ಅದೆಲ್ಲ ಓದಿಡವು ಸಾಧ್ಯ ಅಂಚದ ವ್ಯಾವಹಾರಿಕ ಜ್ಞಾನ ಹೆಚ್ಚಿಸವ ನೋಡಿ ಈ ಓದಿನ ಮೂಲಕ ಅಥವಾ ಬಾಕಿ ಚಟುವಟಿಕೆದ ಮೂಲಕ ನಮ್ಮತ್ತೆ ಅವೇ ಇದ್ರ ಪಳ್ಳಗನೆ ವ್ಯಾವಹಾರಿಕವಾದ ನಮ್ಮತ್ತೆ ಓದನಂಚಿನ ಹವ್ಯಾಸ ಇತ್ತಂದ ದುಶ್ಚಟಲು ಪೂರ ನಮಕ್ ಬರ್ತ ಕಮ್ಮಿ ಆಪುಂಡು ಐದಂದು ನಮಕ್ ಸಮಾಜ ಒಂಜಿ ನಿರ್ಮಾಣ ಆಪುಂಡು ಅನ್ಪುಂಡು ಅವೇ ತಂಜಿ ಜೋಕ್ಲು ಒಪ್ಪಿರು ಜೋಕ್ಲು ಒಂಜಿ SLC ಅಥವಾ PUC ಒಪ್ಪಿನ ಜೋಕ್ಲು ಅಕ್ಲಿತೆ ಹೆಚ್ಚಾದ ದುಶ್ಚಟ ಬಂಡ ಈ ನಮ್ಮ ಮಾದಕ ದ್ರವ್ಯಲು ಪೂರ ಐನು ಪೂರ ದೆತ್ತೊಂದು ಅಂಚಿನ ವಿಷಯಗಳು ಪೂರ ಸುಮಾರು ನಮಗಿಂತ ನಮ್ಮ ಊರುಡೆ ಕಾಸರಗೋಡು ಜಿಲ್ಲೆಡೆ ಸುಮಾರು ಕೇಸಲ್ಲಿ ಪೂರ ಪೊಲೀಸರು ಪತ್ತಿರು ಅಂಚಿನ ನಾವು ಪೂರ ವಿಷಯ ಅನ್ನಾಗ ಈರೆಗ ಹೌದು ಅದ ತೋಜುಂಡು ಒಯ್ತ ಕೊರತೆ ಇರೋದು ಬಂಡದು ಆ ಜೋಕ್ಲಂಜಿ ಸಾಧ್ಯತೆ ತಂದು ತೋಜುಂಡು ಈರೆಗೆ ಖಂಡಿತ ಅವು ಒಂದು ತಿಳುವಳಿಕೆದ ಒಂದು ನೋದು ಶತಮಾನ ಪನ್ನೆರ ಅಬ್ಜಿ ಅಂಚಕ್ಲೆ ಗೊತ್ತುಪುಂಡು ಅವು ತಪ್ಪು ನಂದು ಗೊತ್ತಿಪುಂಡು ಅಂಡದಾನ್ ನಾಲ್ಕಲ ಪ್ರಾಯದ ಮಿತಿಟಕ್ಲು ಮಿತಿ ಪೋಂದುಲ್ಲೆ ಇರ್ತದೆ ತಿಳುವಳಿಕೆ ಅಂತ ಕಮ್ಮಿ ಇತ್ತು ಅದಕ್ಕೆ ತಿಳುವಳಿಕೆ ಇತ್ತು ಅವೇರ್ನೆಸ್ ಕ್ಲಾಸ್ ಬೋರ್ಡೈನ ತಾವೊಂದುಂಡು ಆ ಬಗ್ಗೆ ಅಕ್ಲೆ ತಿಳುವಳಿಕೆ ಕಮ್ಮಿ ಆದಪ್ಪು ಅಥವಾ ಅಕ್ಲ ಒಂಜಿ ಪ್ರಾಯದ ನೆಟ್ ಆಕರ್ಷಣೆದ ನೆಟ್ ಅಕ್ಲ ಓದುಪ್ಪೇರು ಅಕ್ಲೆ ನೆತ್ತೆ ನಮ್ಮ ಕೂಡ ರಿಟರ್ನ್ ಅಕ್ಲೆ ನಮ್ಮ ಲೆತ್ತಂಬರೋಡು ಅಕ್ಲೆ ಸಮಾಜ ಒಂಜಿ ಎಡ್ಡೆ ವ್ಯಕ್ತಿಗಳನ್ನ ಅದು ಮನ್ಪೋಡ್ದಂಡ ಐತ ಬಗ್ಗೆ ನಮಗೆ ಈ ಪುಸ್ತಕಗಳು ಎಂಚ ಹಾಕ್ಲಿಕ್ಕೆ ಒಂದಾವು ಸಹಕಾರ ಬರು ಪುಸ್ತಕಗಳು ಅವೇ ಓದ್ರ ಹವ್ಯಾಸ ಇತ್ತಂಡ ಒಂಜಿ 50% ಕಮ್ಮಿ ಪಂಡ ಒಂದು ಜೋಕ್ಲು ಇತ್ತ ದುಶ್ಚಟ ಪೋಂದು ಜೋಕ್ಲೇನು ನಮ್ಮ ಆಯ್ನಾತ್ ಬ್ರೈನ್ ವಾಶ್ ಮಾಡ್ತದೆ ಅತ್ತ ಅಕ್ಲೆಗೆ ಬೋರ್ಡ್ ಅಪ್ ನಂಚಿನ ವಿಷಯ ತೆರಿಪ ಒಂದು ಅಕ್ಲೆ ಅವೇರ್ನೆಸ್ ಕ್ಲಾಸ್ ಕೊರ್ದು ಅಕ್ಲೇನು ಆಯ್ನಾತ್ ಅಕ್ಲೇನು ದಾಯ್ ಶಾಲೆ ಕಡಪುರಂದಿಲ್ಲ ಐತ ಬಗ್ಗೆ ನಿಖರವಾಯಿನ ಮಾಹಿತಿ ಕೊರದು ಅಕ್ಲೇನು ಓದೋ ನಂಚಿನ ವಿಚಾರ ಅಕ್ಲೇನು ದುಶ್ಚಟವನ್ನ ಅಕ್ಲೆಂಚ ಪತೊಂದಿರ ಅವೇ ಓದು ನಂಚಿ ಚಟನ ಅನ್ಪೋಡು ನಮ್ಮ ಅಭ್ಯಾಸ ಅಂತ ಅವ್ಲ ಚಟ ಆವಡ್ ನಾವು ಕೊಂಚ ಪುಸ್ತಕ ಓದು ನಂಚಿನ ಚಟ ಆಡ್ಕೊಂಡ ಯಾನು ಓದೋಡು ಯಾನು ಓದು ಒಂಜಿ ಎಡ್ಡ ವ್ಯಕ್ತಿ ಆವಡ್ ನಂಚಿತ್ ನಂಜಿ ವಿಚಾರಣ ಅಕ್ಲೆ ತರಕ ನಮ್ಮ ಕೊರಿಯಂದ ಅಕ್ಲೆ ಒಂಜಿ ಸಮಾಜ ಒಂಜಿ ಎಡ್ಡ ವ್ಯಕ್ತಿನ ಅಕ್ಲ ಆವಿರದ ನಂಚಿತ್ತ ಒಂಜಿ ವಿಷಯ ಎನ್ನ ಅವೆಲ್ಲಕನೆ ಇತ್ತ ಓದು ನಂಚಿನ ವಿಚಾರ ಬಂದಾಗಲ್ಲ ಅಕ್ಲೆಗೆ ಇಲ್ಲದ ಅಕ್ಲೆ ವಾರೀತಿ ಅಕ್ಲೆಗೆ ಪ್ರೋತ್ಸಾಹ ಕೊಡು ಇತ್ತೊಂಜಿ ವ್ಯಕ್ತಿ ಅಥವಾ ಒಂಜಿ ಬಾಲೆ ಶಾಲೆ ಪೋಂದಪ್ಪುಂಡು ಆ ವಿಚಾರದ ಬಗ್ಗೆ ಓದೋಡು ಆ ವಿಚಾರದ ಬಗ್ಗೆ ಓದರ ಬಲ್ಲಿ ಅಂಚಿತ್ನ ವಿಚಾರನ ಪೂರ ಇಲ್ಲಡೆ ನಮ್ಮ ತೆರಿಪದು ಕೊಡು ಅಥವಾ ಶಾಲೆ ನಮ್ಮ ತೆರಿಪೋಣ ವಿಚಾರ ನಾವು ಅವು ಪನ್ಪುಂಡ ಓದ್ತ ಒಂಜಿ ಬಾಲೆನು ನಮಕತೆ ಅಂಚೆ ಮಲ್ಪಲ ಇಂಚ ಮಲ್ಪಲ ಅಂತ ಪನ್ಪುನ ಹಿಡ್ದು ಏನಂತ ತೂದು ಕಲ್ಪ ಒಂಜಿ ಮಾದರಿ ಅಪ್ಪ ನಾವು ನಮ್ಮ ಎಂಚವುಲ್ಲ ಐನು ತೂದಾದಪ್ಪನ ಜೋಕ್ಲ ಅಪ್ಪ ಇಲ್ಲದಕ್ಕಳ ನಮ್ಮ ಒಂಜಿ ಜೋಕ್ಲೆ ಮಾದರಿ ಆದಿತ್ತಂದ ಮಾತ್ರನೇ ಜೋಕ್ಲು ಒಂಜಿ ಎಡ್ಡ ವ್ಯಕ್ತಿಲ ಅದು ಸಮಾಜಕ್ಕೆ ಬರ್ರೆ ಸಾಧ್ಯ ಅಪ್ಪನು ಅನ್ಪುನೀರು ಐಕೆ ನಾವು ಇರ್ ಪನ್ಪುನಿ ನಮ್ಮ ಇಲ್ಲದಕ್ಕಲೆ ಜೋಕ್ಲೇನು ಶಾಲೆ ಕಲ್ಪನ ಸಮಯ ನಮ್ಮ ಇಲ್ಲಲು ಓದೋಡು ಆ ಪುಸ್ತಕ ಜೋಕ್ಲ ಐನು ತೂದೆ ಕಲ್ಪಿರು ಆಟೋಮೆಟಿಕ್ ಅದು ಓದೇರೆ ಸುಮ್ ಅನ್ಪಿರು ಅಕ್ಲ ಒಂಜಿ ಅಕ್ಲ ಜ್ಞಾನ ಬಂಡರು ಜಾಸ್ತಿ ಮನ್ಪುನ ವಿಷಯ ಬರ್ಪುಂಡು ಅಕ್ಲೆ ಅಕ್ಲೆ ಇತ್ತ ಒಂಜಿ ಇನಿ ಶಾಲೆ ಒಂದು ಕೊರ್ಪುನಂಚಿನ ಹೋಮ್ ವರ್ಕ್ ಮಲ್ಪೋನಂಚಿನ ಬೇಲೆ ಇಲ್ಲದಕ್ಲು ಮಲ್ಪೋಡು ದಯಪಂಡ ದುಂಬುದ ಇತ್ತೆ ಪನ್ಪುಣಿ ಇತ್ತೆ ದುಂಬು ವಿಚಾರವಾದ ಪಾತ್ರ ನೇನೆಲ್ಲ ಪಾತ್ರೆರೋಡು ಆಪುಂಡು ದುಂಬು ಒಂಜಿ 10-20 ವರ್ಷ ದುಂಬು ಟ್ಯೂಷನ್ ಮನ್ಪುನವು 20 ವರ್ಷ ದುಂಬೆ ಟ್ಯೂಷನ್ ಮನ್ಪುನವು ಇಜ್ಜಾಂಡು 20-25 ವರ್ಷ ತುಂಬ ಟ್ಯೂಷನ್ ಮಾಡ್ಬೋದು ಅಲ್ಲ ಇತ್ತೆ ಇದು ವಿದ್ಯಾಭ್ಯಾಸ ಪಂಪನ ಒಂಜಿ ಬಿಸ್ನೆಸ್ ಆತಂದು ಬಿಸ್ನೆಸ್ ಆದ ಸಮಯ ದುಮ್ದಾಗ್ಲು ಪೂರ ಎಲ್ಲ ಶಾಲೆ ಗೌರ್ಮೆಂಟ್ ಶಾಲೆ ಕಲ್ತದ್ದು ಗೌರ್ಮೆಂಟ್ ಎಂಪ್ಲಾಯ್ನಕ್ಲ ಐನಕ್ಲೆ ಒಪ್ಪುನಿ ಅವು 4ನೇ ಕ್ಲಾಸ್ ಇರ್ಬೇಕು ಅದು ಪೂರ್ಣ ಇಂಗ್ಲೀಷ್ ಕಲ್ಪವನೆ SLC ಮುಟ್ಟಾನ ಇಂಗ್ಲೀಷ್ ಕಲ್ಪೊಂದು ಒಪ್ಪಿರು ಆ ಇಂಗ್ಲೀಷಿನ ಮತ್ತೊಂದು ಅಕ್ಲು ಪೋದು ವಿದೇಶದ ಕಲ್ತನಕ್ಲು ಉಳ್ಳೇರು ಅಪ್ಪ ನಮಗೆ ಇತ್ತದಾದ ಸರ್ಕಾರಿ ಶಾಲೆ ಕಲ್ಪನೆ ಎಜುಕೇಷನ್ ಸಿಸ್ಟಮ್ ಎಡ್ಡೆ ರೀತಿ ಪೋಣು ನನ್ನ ಖಂಡಿತ ನನ್ನಾತ್ ನಮಗೆ ಜೋಕ್ಲೇನು ಗೌರ್ಮೆಂಟ್ ಸ್ಕೂಲ್ ಕಲ್ಪನೆ ವ್ಯವಸ್ಥೆ ಮನ್ಪೋಲಿ ಎಜುಕೇಷನ್ ಬಿಸ್ನೆಸ್ ಆಪಣ ವಿಚಾರ ಒಂಜಿ ಅಂಗನವಾಡಿ ಹಿಡಿದು LKG ಪೋಪುನಂಜಿ ಬಾಲೆ
ಆ LKG ಪೋಪುನ ಬಾಲೆಗೆ 75,000 ಡೊನೇಷನ್ ಅತ ನನ್ನ ಫೀಸ್ ದತ್ತನಲ್ಲಿ ಅವೇ ನಮ್ಮ ಗೌರ್ಮೆಂಟ್ ಸ್ಕೂಲ್ ಪೋಣದನ್ನ ಬಾಲೆ 1 ವರ್ಷಕ್ಕೆ ಆ ಪುಸ್ತಕ ಬ್ಯಾಗ್ ಅಂತ ಬಂದು 1,000 ಖರ್ಚಲ್ಲ ಆಪುಜಿ ಇನ್ನೊಂದು ಬಿಸ್ನೆಸ್ ಅದು ಬೋತುನು ಈ ಬಗ್ಗೆ ಈರ್ನ ಅಭಿಪ್ರಾಯ ಹೆಂಚಿನ ಖಂಡಿತ ಐತೆ ಅಂಗನವಾಡಿ ಗಂಡಲ್ಲ ಎಂಕ್ಲೆಗೆ ಅಂಗನವಾಡಿದ ಪ್ರಾಯದ ಅನ್ಪನೆ 3 ವರ್ಷದ ಆಜು ಉಂಟು ಅಂಡ್ ಇದು ಅಂಗನವಾಡಿ ಹಿಡ್ದು 3 ವರ್ಷ ಸೇರಿ ಕೊಡಲಿ ಅಕ್ಲೆಗೆ ಪೇರೆಂಟ್ಸ್ನಕ್ಲ ಆಸೆ ಅನ್ಪ ನಾವು ಬರೆಯರ ಕಲ್ಪವಡು ಅನ್ಪ ನಾವು ನಿಜವಾದ ಅವತ್ತು ನಿಜವಾದ ಅಂಗನವಾಡಿ ಮಾತಾ ವಿಕಾಸಗಳ ಐನು ವಿಕಾಸಗಳ ಸರ್ವತೋಮುಖ ವಿಕಾಸದ ಆಕ್ಟಿವಿಟಿ ಕೊರ್ಪುನ ಒಂದು 3 ವರ್ಷದ ಸೇರಿನ ಬಾಲೆ 5 ವರ್ಷ ಮುಟ್ಟ ಎಂಕ್ಲ ಆಕ್ಟಿವಿಟಿ ಪೂರ ಪಡೆದು 5 ವರ್ಷ ಗನಗ ಸರಿ ಅಕ್ಷರ ಬರೆಪುನಂಚಿನ ತಯಾರಿಡಾಪುಂಡು ಅಪಗ ಬಾಲೆ 5 ವರ್ಷ ಸೇರಿನಾಡ ಬಾಲೆ ಎಡ್ಡ ಹುಷಾರಪ್ಪಿ ಅವತ್ತಿತ್ತೈತೆ ಅವೇ ಬಾಲೆನ ಇಂಗ್ಲೀಷ್ ಮೀಡಿಯಂ ಸೇರಿನಾರ ಅಡ್ಡಿದ ನೋಟು ಬಾಲೆ ಕ್ಯಾಟ್ ರ್ಯಾಟ್ ಬರೆಯಾರ ಕಲ್ಪುಂಡು ಅವು ಬಂಡ ಅಕ್ಲ ಆ ಫೀಸ್ ದೇತೋನೇರು ಒತ್ತಡಗು ಬಾಲೆ ಬರೆಪುಂಡು ಅವು ಏತು ಬಾಲೆದ ಭವಿಷ್ಯದ ಪರಿಣಾಮ ಆಗ್ತದೆ ಪಣ್ಣ ಈ ಒಂದು ಎಜುಕೇಶನ್ ಸಿಸ್ಟಮ್ ಬಿಸ್ನೆಸ್ ಪಣ್ಣಾಗ ಇರ್ ಪಂಡಾರ ಅಕ್ಲು ಒತ್ತಡ ಪಾಡುವೇರು ಶಾಲೆಡ್ ಅಂಚದ ಮಾತ್ರ ಅಕ್ಲು ಬರೆಪೇದನ್ ಈ ಒತ್ತಡ ಜಾಸ್ತಿ ಅನ್ನೋದನ್ನ ಜೋಕ್ಲ ಮಿತ್ತ ಇಂಚ ಪ್ರಭಾವ ಬರು ಅವೈತೆ ಯಾನಿತ್ತೆ ಎನ್ನ ಅಂಗನವಾಡಿದ ಪನ್ನೆ ಅಂಚ ಅವೈತೆ ನಮಗೆ ಯಾನ ಒಂದು ಸಾಮಾಜಿಕ ವಿಚಾರ ಮಾಡ್ತೇನೆ ಸಾಮಾನ್ಯವಾದ ಜೋಕ್ಲೆ ನಂಜಿ 5 ವರ್ಷ 6 ವರ್ಷ ನಮ್ಮ ಶಾಲೆ ತುಂಬ 5 ವರ್ಷ ಸೇರ್ತದೆ ಇತ್ತೆ 4 ವರ್ಷಡೆ LKG UKG ಬಂದು ಪ್ರೀ-KG ಬಂದು ಕಡ್ಪುರಂದಲ್ಲಿ ಅವು ಬಿಸ್ನೆಸ್ ಅವನುಂಡು ಆ ಜೋಕ್ಲೆಗೆ ಗೊಬ್ಬನ ಜೋಕ್ಲೆಗೆ ಇಂಚ ಕಲ್ಪನ ಇಂಚಿತ ಪ್ರೆಷರ್ ಪಾಡಿರ್ದಂಡ ಆಯ್ತ ಮಾನಸಿಕ ವಿಕಾಸ ಆಯ್ತೈತೆ ಅನ್ಪಂಡೈತೆ ಆಯ್ತು ಇಂಗ್ಲೀಷ್ ಮೀಡಿಯಂ ಒಂಜಿ ತೇನು ಇಂಗ್ಲೀಷ್ ಮೀಡಿಯಂ ದೂರನೇ ಇತ್ತು ಸತ್ಯಾವಸ್ಥೆ ಅಂತಾನೆ 3 ವರ್ಷದ ಬಾಲೆ ಕ್ಯಾಟ್ CAT ಕ್ಯಾಟ್ ಬರೆಪ ಬೇರಾಕ್ಲೆ ಅವೇ ಪೊರ್ತಡೆ ಎಂಕ್ಲೆ ಇಂಗ್ಲೀಷ್ ಮೀಡಿಯಂ ಅಂಗನವಾಡಿದಾಯ್ತಲ್ಪ ಆ ಕ್ಯಾಟ್ದ ಬಗ್ಗೆ ಜೋಕ್ಲೆಗೆ ನಾಲೆಜ್ ಬರ್ಪ ಫಸ್ಟ್ ನಾಲೆಜ್ ಬರ್ಪನೆ ಆಪುಂಡು ಬುಕ್ ಆಪುಂಡು ಆಲ್ರೆಡಿ ಅತ ಪೊರ್ತಗಾನ ಬಾಲೆ ಕ್ಯಾಟ್ ಬರೆಯಾರ ಕಲ್ಪುಡು 5 ವರ್ಷ ಇರು ಬರ್ಪ ವಿಚಾರ ಬಂಡ ಈ ಒಂದು ಇಂಗ್ಲೀಷ್ ಮೀಡಿಯಂ ದತ್ತು ಏರ್ ಬಿಸ್ನೆಸ್ ಆದಿತ್ತು ಅಕ್ಲೆ ಖಾಲಿ CAT ಪಂಡ ಕ್ಯಾಟ್ ಅಂತ ಪಂಡ ಕೊರ್ಪೀರ ಅವತ್ತಂದೆ ಕ್ಯಾಟ್ ಪಂಡ ದಾದ ಪಂಡ ಕೊರ್ಪುಜಿ ಇತ್ತಂಜಿ ನಮಕ್ ಪುಚ್ಚೆ ಅಂತ ಪಂಡದನ್ನ ಪುಚ್ಚೆ ಪಂಡದನ್ನ ದಾದ ಪುಚ್ಚೆ ವಾರೈತಿರ ಬದುಕೊಂಡು ಅಥವಾ ವಾರೈತಿರ ಇಲ್ಲಲ್ಲಿ ಒಪ್ಪುಂಡು ವಾರೈತಿರ ಪಿದೆ ಪೂರ ಸಂಪೂರ್ಣ ಚೈಲ್ಡ್ ಸೈಕಾಲಜಿದ ಆಧಾರಡು ಎಂಕ್ಲ ಅಂಗನವಾಡಿ ಶಿಕ್ಷಣ ಪೂರ ಅಂಗನವಾಡಿ ಕಲ್ಪ ಫಸ್ಟ್ ನಾಲೆಜ್ ಕೊರ್ಪನೆ ಜೋಕ್ಲೆ ಅವೇ ವಿಷಯದ ಬಗ್ಗೆ ಐದು ಬುಕ್ಕ ಅದುಕೊಂಡು ಅವು ಐನು ಬರೆಯರ ಕಲ್ಪ ಅವೆಲ್ಲ ಇರ್ ಪಂಡ್ಲಗನೆ ಬಿಸ್ನೆಸ್ ಪಂಡದ ದೆತ್ತೊನ್ನ ಎಜುಕೇಶನ್ ಸಿಸ್ಟಮ್ ದಾದ ಪಂಡ ವಿಷಯನ ಒಂಜಿ ವಸ್ತುನ್ ತೆರಿಪೌಂಡು ಐತೆ ವಿಷಯ ತೆರಿಪೌಜಿ ಜ್ಞಾನನ ಕೊರ್ಪೋಜಿ ಕೇವಲ ಒಂಜಿ ಓದೋಡು ಬರೆಯೋಡು ಆ ಒಂದು ವಿಚಾರನ ಮಾತ್ರ ಪನ್ಪೇರ ಪ್ರಭಾವ ಕೆಂಡಾರತೆ ಅವೈತೆ ಒಂಜಿ 5 ವರ್ಷ ಮುಟ್ಟ ಅಂಗನವಾಡಿ ಬತ್ತನ ಬಾಲೆ ಒಂಜಿನ ಕ್ಲಾಸ್ ಫಸ್ಟೇ ಅದು ಪನ್ಪೇರು ಟೀಚರ್ಸ್ನಾಗ್ಲ ಅವೇ ಐತೆ ಪ್ರಭಾವ ಪಂಡದಾದ ಜೋಕ್ಲೆಗೆ ನಮ್ಮ ಪ್ರೆಷರ್ ಕೊರೋನಾತ್ ಜೋಕ್ಲು ತಿರುವರಿಪ ಜ್ಞಾನ ಕೊರೋನಾತ್ ಜೋಕ್ಲು ಮುಂದುವರಿಪ ಒಟ್ಟು ನಮ್ಮ ಪನ್ಪುಂದಾದ ಪಂಡ ಇತ್ತೆ ಸಾಮಾನ್ಯವಾದ ಮಾತ ಪೇರೆಂಟ್ಸ್ನಾಗ್ಲನ್ನ ತಲೆಟಿತ್ತೆ ಇಂಚಿನ ಉಂಡು ಪಂಡ ಎನ್ನ ಜೋಕ್ಲು ಪ್ರೈವೇಟ್ ಸ್ಕೂಲ್ ಬದು ಕಲ್ತಿರ್ನಂದ ಅಕ್ಲು ಒಂಜಿ ಎಡ್ಡ ವ್ಯಕ್ತಿ ಆವಿರೆ ಒಂಜಿ ಸಮಾಜಡ್ ಗುರುತಿಸೋಲಿ ಅತ್ತಂದ ಎನ್ನ ಬಾಲೆ ಈ ಶಾಲೆ ಕಲ್ಪನೆ ಬಂದ ಇಂಕೊಂಜಿ ಗತ್ತು ಬರ್ಪುನ ಮೆಂಟಾಲಿಟಿ ಸಮಾಜ ಅಲ್ಲೇ ಅವತ್ತು ಎಣ್ಣೆ ಇಲ್ಲದ ಇತ್ತಂದಲ್ಲ ಬುಕ್ಕಿನ ಇಲ್ಲದಲ್ಲ ತಂಚಿದ ಒಂಜಿ ಮೆಂಟಾಲಿಟಿ ಮಾತ್ರ ಕ್ರಿಯೇಟ್ ಆಗ್ತದೆ ಆ ಮೆಂಟಾಲಿಟಿನ ಪೂರ ನಮ್ಮ ದೆಪ್ಪುಡು ಪಂಪನ ಅಭಿಪ್ರಾಯ ನಮ್ಮ ರಡಿಜ ಅಂತಲ್ಲ ಒಟ್ಟು ದಾದ ಪಂಡ ಜೋಕ್ಲೆಗೆ ಬರ್ಮ ಇಲ್ಲೆಲ್ಲಿ ಜೋಕ್ಲೆಗೆ ದಾದ ಕೊರಡು ಪಂಡ ನಮ್ಮ ಸಾಮಾನ್ಯ ಜ್ಞಾನನ ಇಲ್ಲರ್ದು ಅಂಗನವಾಡಿ ಕೊರಡು ನಮ್ಮ ಇಲ್ಲರ್ಲ ಏತು ಕೊರ್ಪ ಅವೇ ರೀತಿ ಅಂಗನವಾಡವು ಎಂತ ಕೊರ್ಪೇರಿ ಅವೆಲ್ಲಕನೆ ಜೋಕ್ಲೆಗೆ ಓದು ನಂಚಿನ ಹವ್ಯಾಸನ ನಮ್ಮ ಏತು ಪಂಡಲ ಒಂಜಿ 5 ವರ್ಷದ ಬುಕ್ಕನ್ನ ಎಕ್ಲೆಗೆ ಕೊರಡು ಆಡೆ ಮುಟ್ಟ ನಮ್ಮ ಪಂಡದ ನಮಗಾಗ್ಲೇ ಜ್ಞಾನ ಸ್ವತಂತ್ರ ಒಟ್ಟು ನಮ್ಮ ಪರಿಸರನ ಅಕ್ಲೆ ವೀಕ್ಷಣೆ ಮಾಡ್ಕೊಡಕ್ಲೆ ಪರಿಸರ ಹೆಂಚಿನ ಪುರ ನಡತೊಂದು ಓಪುರ ಉಂಡು ಅವು ದಾದ ಮಲ್ಪುಂಡು ಇತ್ತೆ ನಮಕ್ ಶಾಲೆಡೈನ್ ಪುರ ಪಂಡದ ಬರ್ಪಂಚಿತ್ನ ಫೆಸಿಲಿಟಿ ಇಜ್ಜಿದ ಪಂಡ ಅಕ್ಲೆಗೆ ಪೀರಿಯಡ್ ಪಂಡ 1 ಗಂಟೆ ಆ 1 ಗಂಟೆ ಅಕ್ಲೆ ದಾದ ಕೊರ್ದು ಪೇರು ಅಕ್ಲೆ ಚಾಪ್ಟರ್ ಮುಗಿಪುರು ಅಕ್ಲೆಲ್ಲ ಟೀಚರ್ನಕ್ಲೆ ಪ್ರೆಷರ್ ಉಪ್ಪುಂಡು ಅಕ್ಲೆ ಪಂಡದ ಕೊರಡು ಇತ್ತಂದಲ್ಲ ಅಕ್ಲೆ ಪೋಷಣ ಮುಗಿಜಿಂದ ಅಕ್ಲೆಗೆ ಮ್ಯಾನೇಜ್ಮೆಂಟ್ದಲ್ಲಿ ಕೇಳಿದ್ರು ದಾದ ಮಲ್ತಲ್ಲ ಅಂಚಿನ ಪರಿಸ್ಥಿತಿ ಸಮಾಜ
ನನ್ನ ದುಂಬಗಾಲ ನಾನು ತಿತ್ತ ಆ ಒಂದು ನನ್ನ ದುಂಬಗಾಲ ನಮ್ಮ ಚೇಂಜ್ ಮಾಡ್ತು ನೋಡು ನಮಕ್ ನಮ್ಮ ಸಮಾಜ ವೃದ್ಧಿ ಆವಡು ನಮ್ಮ ಭಾರತ ದೇಶ ಪಂಡ ಒಂಜಿ 140 ಕೋಟಿ ಜನಸಂಖ್ಯೆ ದೇಶ ಯುವಕರು ಜಾಸ್ತಿ ಉಪನಂಚಿನ ರಾಷ್ಟ್ರ ಪಂಡ ನಮ್ಮನೆ ಭಾರತ ಆ ಯುವಕರೇನು ನಮ್ಮ ತಯಾರು ಮಲ್ಪಡ್ದು ನಾವು ಎಲ್ಲಾರು ತಯಾರು ಮಾಡ್ಬೋದು ಎಲ್ಲಾರು ತಯಾರು ಮಾಡ್ತಂದ್ರೆ ಮಾತ್ರ ಅಕ್ಲ ಜೋಕ್ಲು ದುಂಬುದ ಜೀವನಡು ಎಡ್ಡೆ ವಿಚಾರವನ್ನು ಅಕ್ಲ ಜ್ಞಾನ ತಂದ್ರೆ ಸಾಧ್ಯ ಒವೇ ಶಾಲೆ ಕಲ್ಪಾಡು ಒವೇ ಶಾಲೆ ಬುಡಾಡು ಆಂಡ ಅಕ್ಲ ಕಲ್ಪನ ವಿಚಾರ ಹೆಂಚಿನ ಒಪ್ಪುಂಡು ಅವು ಆನ ಫ್ಯೂಚರ್ಡ್ ಎಡ್ಡೆ ವಿಚಾರ ಅದು ಪೋಡು ಆಯ್ತ ಸಮಾಜದ ಒಂಜಿ ಕೆಟ್ಟ ವ್ಯಕ್ತಿ ಹೆಂಚಾಪ ಎಂದು ಪಂಡ ಆಗ ಜ್ಞಾನದ ಕೊರತೆ ಆ ಜ್ಞಾನನ ನಮಗೆ ಕೊರಡು ಕೇವಲ ಪುಸ್ತಕದ ಉಪ್ಪುನಂಚಿನ ವಿಚಾರನ್ನು ಮಾತ್ರ ಜೋಕ್ಲೆಗೆ ತೆರಿಪಾವಂದೆ ಸಮಾಜದ ಆಪ್ನ ವಿಚಾರಲ್ಲ ಪೂರ ಎಂಕ್ಲಾಂಗ ನೋಡಿ ನೋಡಪ್ಪ ಗೂಗಲ್ ಸರ್ಚ್ ಇದೆ ಇದು ತಿಕ್ಕಂದನ ಕೆಲವು ಮೌಲ್ಯ ಉಳ್ಳೊಂಡತೆ ಅವು ಪೂರ ಎಂಕ್ಲ ಅವು ನಮ್ಮ ಸಾಹಿತ್ಯ ಅಂಚಿನ ವಿಚಾರನ ಪತ ನೋಡು ಅಂಚಿನ ವಿಚಾರದ ಬಗ್ಗೆ ಸಾಹಿತ್ಯ ಗೋಷ್ಠಿ ಪುರ ಅಂಚಿನ ವಿಚಾರದ ಬಗ್ಗೆ ಮಲ್ಪಡು ನಮ್ಮ ಸಾಹಿತ್ಯ ಗೋಷ್ಠಿ ಪುರ ಮಲ್ಪ ಸಾಹಿತ್ಯ ಗೋಷ್ಠಿ ಸುಮಾರು ಕವಿನಕಲು ಬರ್ಪೇರು ಅಪ್ಪ ನಮ್ಮ ವಿಚಾರ ಸಂಕಿರಣ ಇಡಿದೀವಿ ನೋಡು ಒಂಜಿ ವಿಚಾರದ ಬಗ್ಗೆ ಕವಿಗಳು ಒಂಜಿ ಕವಿನಕಲ ಒಂಜಿ ಸಂಘಟನೆ ಮಲ್ತೊಂದು ಆ ವಿಚಾರನ ಪತೊಂದು ಇಡೀ ಸಮಾಜದ ಬದಲಾವಣೆ ಮಲ್ಪನ ಒಂಜಿ ವಿಚಾರ ನಮಗೆ ಮಲ್ಪಡು ದಯವಂಡ ಇಂಚಿನ ವಿಚಾರ ಆವಂದೇ ಹಿಡಿದು ಆವಂದೇ ಪುನಃ ಕಾರಣ ಅದು ಪುನಃ ಇಂಚಿನ ಪೂರ ನಮ್ಮ ಸಮಾಜದ ಸುಮಾರು ಬದಲಾವಣೆ ಎಲ್ಲ ಅವನಿಲ್ಲ ದುಂಬು ಇಂಚ ಬಂಡ ಒಂಜಿ ಪೇಪರ್ ನ್ಯೂಸ್ ಪೇಪರ್ ಒಂಜಿ ಇಲ್ಲ ಬರ್ತಂದ ಆ ನ್ಯೂಸ್ ಓದಿದ್ರೆ 10 ಜನ ಇಲ್ಲ ಬರೋದು ಕೇವಲ ಅಪ್ಪಾಗ ಸಂಬಂಧ ಎಡ್ಡೈತನೆ ಇತ್ತೆ ಪ್ರತಿಯೊಂದು ಜಿಲ್ಲೆಲ್ಲ ಮೊಬೈಲ್ ಉಂಡು ಮೊಬೈಲ್ ನ್ಯೂಸ್ ಬರ್ಬೋದು ಟಿವಿ ನ್ಯೂಸ್ ಬರ್ಬೋದು ನಮ್ಮ ಸಂಬಂಧಗಳು ದೂರ ಅವನಿಲ್ಲ ಐನು ಪೂರ ಒಂಜಿ ಮಲ್ಪನಂಚಿತ್ನ ವ್ಯವಸ್ಥೆ ಕವಿಕಲ್ನ ಕಡಿದು ಆವಡು ಮಲ್ಪನಂಜಿ ಆಕಾಂಕ್ಷೆ ಎಂದು ಉಂಡು ನಿರೀಕ್ಷೆಲು ಉಂಡು ನನ್ನತ್ತ ಕವಿನಕಲು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದು ಸಮಾಜ ಬೋಡಪ್ಪನಂಚಿನ ಎಡ್ಡೆ ವಿಚಾರನ ಪತ್ತ ಬರ್ತದೆ ಪ್ರತಿಯೊಂದು ಊರುಡ್ಲ ಅವು ಆ ಊರು ಈ ಊರು ಅಂತ ಪ್ರತಿಯೊಂದು ಊರುಡ್ಲ ಒಂಜಕ್ಲ ಸಂಖ್ಯೆ ವಿಚಾರನು ಪತ್ತೊಂದು ನನಾತು ಸಮಾಜದ ಅಭಿವೃದ್ಧಿ ಮಲ್ಪನಂಚಿನ ಕಾರ್ಯಕ್ರಮ ಮಲ್ತಾರ ನನ್ನ ಅವು ಈರ್ನೇ ಇರದೆ ಶೂರಾಡ ಮಲ್ಪನಂಚಿನ ಈ ಮನಸ್ಸೆಲ್ಲ ಇಂಕೊಂಡು ದಯಪಂಡ ನಮ್ಮ ಒಂಜಿ ವಿಚಾರ ತೀರ ಈರ್ನೇದು ದಾಯ ಶುರು ಮಾಡ್ಬಿಡಪಂಡ ಈರ್ ವೃತ್ತಿಡು ಅಂಗನವಾಡಿ ಶಿಕ್ಷಕಿಯಾದ ಪುನಃ ಕಾರಣ ಈರ್ನ ಡೆಪಾರ್ಟ್ಮೆಂಟ್ ಜೋಕ್ಲೆಗೆ ಒಂದು ಸದ್ವಿಚಾರನ ಪನ್ಪುನಂಚಿತ್ನ ಬೇಲ ಈರ್ನ ನಲ್ಪಡ್ ನಡತಂದ ಅವೇ ಜೋಕ್ಲು ದುಂಬದ ಜೋಕ್ಲೆಗೆ ಅದು ದುಂಬದ ಪೀಳಿಗೆಲೆಗೆ ಅವು ಕ್ಯಾರಿ ಫಾರ್ವರ್ಡ್ ಆದ್ರೆ ಸಾಧ್ಯ ಉಂಟು ಅಂಚಿನ ವಿಚಾರ ನಿಕ್ಲೆ ಹಿಡಿದು ಬಂದು ಆವುಡು ಪಂಪಂಜಿ ವಿಚಾರ ಎನ್ನ ಮನಸ್ಸಲ್ಲಿ ನಾವು ನಿಕ್ಲ ಮನಸ್ಸಿಲ್ಲ ఒక ತೂರ್ಮಂಜಿ ಪ್ರೇಕ್ಷಕರು ಪೂರೇ ಇಲ್ಲ ಈ ಒಂದು ವಿಚಾರನ ಪತ್ತೊಂಡು ಪಂಪಂಜಿನ ದೇಯಲ ಎನ್ನ ಮಿತ್ತುಂಡು ಅವಿಲಕ್ಕನೆ ಈತ ಬರ್ತು ನಮ್ಮ ಕವಿ ಮಾತು ಕಾರ್ಯಕ್ರಮ ನಮ್ಮ ಈತ ಬರ್ತು ಪಾತ್ರೆ ಸುಮಾರು ವಿಚಾರಗಳು ನಮ್ಮ ಪಾತ್ರೆ ಕೇವಲ ಕವಿ ಮಾತು ಪನ್ಪು ನಾವು ಕವಿಕುಲದ ಪಾತ್ರೆ ಮಾತ್ರ ಸಮಾಜಕ್ಕೆ ಬೋಡಾಪನಂಚಿನ ವಿಚಾರನು ಪ್ರೇಕ್ಷಕರಿಗೆ ಕೊರ್ಪುನ ನಿಲಟಿ ಈ ಒಂದು ಕಾರ್ಯಕ್ರಮ ಅಂತಂದಲ್ಲ ಈ ಒಂದು ಪೊರ್ತೂರು ಬರ್ತದೆ ಏನು ಅನುಭವದೊಟ್ಟಿಗೆ ಸುಮಾರು ಸಲಹೆನ ಇಂಗ್ಲಿಗೆ ಕೊರಿಯರು ಅವಲಕ್ಕನೆ ಪ್ರೇಕ್ಷಕರನ್ನ ಇನ್ನು ಮುಟ್ಟವನಿಂಚಿನ ಪ್ರಯತ್ನ ಇಂಗ್ಲ ಮಲ್ಪಂಚಿದೆ ಮಲ್ಪಂಚಿನ ಪ್ರಯತ್ನ ಇಂಗ್ಲಲ್ಲ ಈ ಒಂದು ಕಾರ್ಯಕ್ರಮ ಇರ್ ಬರ್ತದೆ ಇಂಗ್ಲೊಟ್ಟಿಗೆ ಈತ ಬರ್ತು ಪಾತ್ರದ ಈ ಒಂದು ಸಮಯ ಈ ಒಂದು ಕಾರ್ಯಕ್ರಮ ಕೊರನೇಕೆ ಇವರಿಗೆ ತುಂಬ ಧನ್ಯವಾದ ಮೇಡಮ್ ಇನ್ನಿತ ಅಗ್ಗೆಡು ನಮ್ಮೊಟ್ಟಿಗೆ ಪದ್ಮಾವತಿ ಮೇಡಮ್ ಇತ್ತಾರೆ ಆರೇನು ಈ ಒಂದು ಎಗ್ಗೆದ ಅಕೇರಿಡು ಆರಿಗೆ ಧನ್ಯವಾದ ಸಮರ್ಪಣೆ ಮಲ್ತಂದು ನಾನೊಂಜಿ ಹೊಸ ಎಪಿಸೋಡ್ ಹೊಸ ಕವಿನೊಟ್ಟಿಗೆ ನಾವು ಈ ಒಂದು ಕಾರ್ಯಕ್ರಮ ಮಲ್ಪಿರಲ್ಲ ಆತ ಮುಟ್ಟ ನಿಗ್ಲೆಗೆ ಮಾತ್ರೆಗ್ಲೆ ನಾನು ಸೊಲ್ಮೆ ಸಂದವೊಂದಲ್ಲೇ ಮನೋಜ್ ಮಂಜೇಶ್ವರ ವೀಕ್ಷಿಸಿ ಕವಿ ಮಾತು ಪ್ರತಿ ಭಾನುವಾರ ಸಂಜೆ 6 ಗಂಟೆಗೆ ನಿಮ್ಮ ನೆಚ್ಚಿನ ಧ್ವನಿ ಮೀಡಿಯಾದಲ್ಲಿ.